ಲಾಕ್ ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ ಚೊರೆ ಮಾಡಬೇಡಿ ಲಾಕ್ ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ ನೀವು ಚೊರೆ ಮಾಡಬೇಡಿ ಚೊರೆ ಮಾಡಬೇಡಿ ನೀವು ಚೊರೆ ಮಾಡಬೇಡಿ. ವೀಕ್ಷಕರು ನಮಸ್ತೆ. ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸದ್ಯ ತಾಂತ್ರಿಕವಾಗಿರುವಂತಹ ಸಮಸ್ಯೆಗಳ ಒಂದು ಕಾರಣದಿಂದ ಇವತ್ತಿನ ಕಾರ್ಯಕ್ರಮವನ್ನ ಸ್ವಲ್ಪ ನಿಧಾನವಾಗಿ ಜೊತೆಗೆ ಸ್ವಲ್ಪ ತಡವಾಗಿ ನಾವು ಆರಂಭ ಮಾಡ್ತಾ ಇದ್ದೇವೆ. ಕ್ಷಮೆ ಇರಲಿ ಎಲ್ಲ ವೀಕ್ಷಕರಲ್ಲೂ ಕೂಡ ನಾನು ಕ್ಷಮೆಯನ್ನ ಕೇಳ್ತಾ ಇದ್ದೇನೆ. ತಾಂತ್ರಿಕವಾಗಿರುವಂತಹ ಸಮಸ್ಯೆಗಳು ಜೊತೆಗೆ ತಾವೆಲ್ಲರೂ ಕೂಡ ಕಾಯ್ತಾ ಇದ್ದೀರಾ ಇವತ್ತಿನ ಕಾರ್ಯಕ್ರಮ. ಎಸ್, ನಮ್ಮ ಜೊತೆ ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮದಲ್ಲಿ ಒಬ್ಬ ವಿಶೇಷವಾಗಿರುವಂತಹ ಪ್ರತಿಭಾನ್ವಿತ ಇದ್ದಾರೆ ಅನ್ನುವಂಥ ಪ್ರತಿಭಾನ್ವಿತ ಕಲಾವಿದರಿದ್ದಾರೆ. ಇವರು ಅದ್ಭುತವಾಗಿರುವಂತಹ ಒಂದು ಕಂಠ ಸಿರಿರುವಂತಹ ಒಬ್ಬ ಅದ್ಭುತವಾಗಿರುವಂತಹ ಗಾಯಕ, ಜೊತೆಗೆ ಪ್ರತಿಭಾನ್ವಿತ ಕೂಡ ಹೌದು, ಜೊತೆಗೆ ಶ್ರಮಜೀವಿಯು ಕೂಡ ಹೌದು. ಯಾಕಂದ್ರೆ ಇವರನ್ನ ನೀವೆಲ್ಲರೂ ಕೂಡ ಸೋಷಿಯಲ್ ಮೀಡಿಯಾಗಳಲ್ಲಿ ನೋಡಿದ್ದೀರಾ. ಅಂದ್ರೆ ಲಾಕ್ಡೌನ್ ಎಲ್ಲರಿಗೂ ಕೂಡ ಗೊತ್ತಿರುವಂತಹ ವಿಚಾರ. ಕೊರೋನಾ ಅನ್ನುವಂತಹ ಭಯ ಆತಂಕದ ನಡುವೆ ಸರ್ಕಾರ ಹೇಳಿತ್ತು ಲಾಕ್ಡೌನ್ ಮಾಡ್ತೇವೆ ಅನ್ನುವಂಥದ್ದು. ಹಾಗಾಗಿ ನಾವೆಲ್ಲವೂ ಕೂಡ ಲಾಕ್ಡೌನ್ ನಲ್ಲಿ ಮನೇಲಿದ್ದಾಗ ಅನೇಕ ಭಯ ಆತಂಕಗಳ ನಡುವೆ ಪ್ರತಿಯೊಂದು ವಿಚಾರಗಳಲ್ಲೂ ಕೂಡ ನಾವು ಚೌಕಟ್ಟುಗಳನ್ನ ಹಾಕ್ತಾ ಇದ್ವಿ. ಆ ಸಂದರ್ಭ ಈ ಒಬ್ಬ ವ್ಯಕ್ತಿ ಬರ್ತಾನೆ. ಈ ವ್ಯಕ್ತಿ ಬಂದು ಒಂದು ಹಾಡನ್ನ ಹಾಡ್ತಾನೆ. ಆ ಹಾಡು ಸೋಷಿಯಲ್ ಮೀಡಿಯಾಗಳಲ್ಲಿ ತುಂಬಾ ದೊಡ್ಡ ಮಟ್ಟದಲ್ಲಿ ಸೆನ್ಸೇಷನ್ ಕ್ರಿಯೇಟ್ ಮಾಡಿತ್ತು. ಅಂತಹ ಅದ್ಭುತವಾಗಿರುವಂತಹ ಗಾಯಕ ಅನ್ನಬಹುದು, ವ್ಯಾಪಾರಿ ಅನ್ನಬಹುದು, ಕಲಾವಿದ ಅನ್ನಬಹುದು, ಎಲ್ಲವೂ ಕೂಡ ಅನ್ನಬಹುದು. ಎಸ್, ನಾನು ಇವತ್ತು ಹೇಳ್ತಾ ಇರುವಂತದ್ದು ಲಾಕ್ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ ಅನ್ನುವಂಥ ಒಂದು ವರ್ಡ್ ಏನಿತ್ತು, ಈ ಒಂದು ವಾಕ್ಯ ಏನಿತ್ತು ಸೋಷಿಯಲ್ ಮೀಡಿಯಾಗಳಲ್ಲಿ, ಜೊತೆಗೆ ಕರಾವಳಿ ಭಾಗದಲ್ಲಿ ತುಳುನಾಡಿನಲ್ಲಿ ತುಂಬಾ ದೊಡ್ಡ ಮಟ್ಟದಲ್ಲಿ ಸೆನ್ಸೇಷನ್ ಕ್ರಿಯೇಟ್ ಮಾಡಿತ್ತು. ಲಾಕ್ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ ಅನ್ನುವಂಥ ಒಂದು ಹಾಡು. ಈ ಹಾಡನ್ನ ಹಾಡಿರುವಂತಹ ಅದ್ಭುತವಾಗಿರುವಂತಹ ಗಾಯಕ, ಜೊತೆಗೆ ವೃತ್ತಿಯಲ್ಲಿ ಮೀನಿನ ವ್ಯಾಪಾರಿ. ಅಲ್ಲಿ ಯಾರೋ ಒಬ್ರು ಬಂದು ಮೀನು ತೆಗೆದುಕೊಳ್ಬೇಕು ಅನ್ನುವಂತಹ ದೃಷ್ಟಿಯಲ್ಲಿ ಮೀನಿನ ರೇಟ್ ಅನ್ನ ಕೇಳಿದಾಗ ರೇಟ್ ಜಾಸ್ತಿ ಆಯಿತು ಅಂತ ಮಹಿಳೆ ಹೇಳಿರಬಹುದು. ಆ ಸಂದರ್ಭ ಮೀನಿನ ವ್ಯಾಪಾರಿ ಆಗಿರುವಂತಹ ಇವರು ಹೇಳಿರುವಂತಹ ಮಾತು ತುಂಬಾನೇ ವೈರಲ್ ಆಗಿತ್ತು. ಜೊತೆಗೆ ಆ ಒಂದು ಹಾಡು ತುಂಬಾ ದೊಡ್ಡ ಮಟ್ಟದಲ್ಲಿ ಸೋಷಿಯಲ್ ಮೀಡಿಯಾಗಳಲ್ಲಿ ವೈರಲ್ ಆಗಿ ಇವರಿಗೆ ವೈರಲ್ ಸ್ಟಾರ್ ಅನ್ನುವಂತಹ ಪಟ್ಟವನ್ನು ತಂದು ಕೊಟ್ಟಿತ್ತು. ತದನಂತರ ಅನೇಕ ಬೆಳವಣಿಗೆಗಳು ಕೂಡ ನಡೆದು ಈ ವ್ಯಕ್ತಿ ಇವತ್ತು ನಮ್ಮ ಜೊತೆ ಇದ್ದಾರೆ. ವೈರಲ್ ಸ್ಟಾರ್ ರಾಮ್ ಸಾಲ್ಯನ್. ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ನಿತಿನ್ ಸಾಲ್ಯ. ವೈರಲ್ ಸ್ಟಾರ್ ರಾಮ್ ಸಾಲಿನ್ ಅವರು ನಮ್ಮ ಜೊತೆ ಇದ್ದಾರೆ. ಆಗ್ಲೇ ಹೇಳಿದಾಗೆ ಲಾಕ್ಡೌನ್ ಸಂದರ್ಭಗಳಲ್ಲಿ ಇವರು ಹಾಡಿದ್ದಂತಹ ಹಾಡು ಸೋಷಿಯಲ್ ಮೀಡಿಯಾಗಳಲ್ಲಿ ತುಂಬಾ ದೊಡ್ಡ ಮಟ್ಟದಲ್ಲಿ ವೈರಲ್ ಆಗಿತ್ತು. ವ್ಯಾಪಕವಾಗಿರುವಂತಹ ಪ್ರಶಂಸೆಗಳು ಬಂದಿತ್ತು. ತದನಂತರ ಇವರು ಮತ್ತೊಂದು ಹಾಡು ಹಾಡ್ತಾರೆ, ಅದು ಕೂಡ ವೈರಲ್ ಆಗಿತ್ತು. ತದನಂತರ ಮತ್ತೊಂದು ಹಾಡಿರುವಂತಹ ಹಾಡು ಏನಿದೆ ಸ್ವಲ್ಪ ಎಲ್ಲೋ ಒಂದ್ ಕಡೆ ಆಸ್ತಿಕರ ನಂಬಿಕೆಗಳಿಗೆ ಘಾಸಿಯಾಗಿದೆ ಅಥವಾ ತುಳುನಾಡಿನಲ್ಲಿ ಸ್ವಲ್ಪ ಕಾಂಟ್ರವರ್ಸಿಗಳು ಕೂಡ ಬಂತು. ತದನಂತರ ಅವರು ಆ ಹಾಡಿಗೆ ಕ್ಷಮೆಯನ್ನ ಕೂಡ ಕೇಳಿದ್ರು. ತದನಂತರ ಅದ್ಭುತವಾಗಿರುವಂತಹ ಒಂದು ದೇವರ ಭಕ್ತಿಗೀತೆಯನ್ನ ಕೂಡ ಹಾಡಿದ್ರು. ಎಲ್ಲರಿಗೂ ಕೂಡ ಗೊತ್ತಿರುವಂತಹ ಜಗಜ್ಜಾಹೀರಾಗಿರುವಂತಹ ವಿಚಾರ. ರಾಮ್ ಸಾಲ್ಯನ್ ಅವರು ವೈರಲ್ ಸ್ಟಾರ್ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ನಮ್ಮ ಜೊತೆ ಇದ್ದಾರೆ. ಆತ್ಮೀಯವಾಗಿರುವಂತಹ ಸ್ವಾಗತವನ್ನ ಮಾಡ್ತಾ ಇದ್ದಾರೆ. ಸರ್ ನಮಸ್ತೆ ಸರ್, ಆತ್ಮೀಯವಾಗಿರುವಂತಹ ಸ್ವಾಗತ. ಹೇಗಿದ್ದೀರಾ? ಸೌಖ್ಯ ಸರ್. ಎಂಚಲರ್ ಸರ್ ನಾನು ಕೇಂಡ ಇರೆಗ್ ಕನ್ನಡ ಮಾತ್ರ ಒಂಚೂರು ಕಷ್ಟ ಆಗ್ಬಿಡುವ ಇರೆ ವಿಡಿಯೋ ಪಂದಿತ್ತ ಎಂಚಲರ್ ಬಕ್ಕ ರಾಮ್ ಸಾಲ್ಯನ್ ಸೌಖ್ಯ ಸರ್. ಓಕೆ, ರಾಮ್ ಸಾಲ್ಯನ್ ಪನ್ನಾಗ ಇಂಚ ಪಾತ್ರೆನಾಗ ಸತ್ಯ ಗೊತ್ತಾ ಒಂದೊಂದು ಮೇರಿ ಏರು ಪಂಡದು ಒಂಜಿ ಬಾರಿ ಪೊರ್ಲದ ಒಂಜಿ ವಿಡಿಯೋ ಬರೋದುಂಡು. ಆ ವಿಡಿಯೋಡೆ ತುಳುನಾಡದ ಜನಕ್ಕುಲು ಅಂಚನೆ ಸೋಷಿಯಲ್ ಮೀಡಿಯಾದ ಮಾತ ಫ್ಯಾನ್ ಫಾಲೋವರ್ ಮಲ್ಲ ಮಟ್ಟಿಡು ಮೇರಿನ ಪಿರೋಡು ಪೋಯಿನಿ ಮೇರಿನ ಪ್ರಶಂಸೆದ ಪುಗಾರ್ತದ ಪಾತ್ರ ಪನ್ನಿ ಆ ಒಂಜಿ ಪದ್ಯ ದಾದ ಪದ್ಯ ಏರು ಕಂಪ್ಲೀಟ್ ಡೀಟೇಲ್ಸ್ ಬರೋದು ತೋಂಬಲೆ. ಲಾಕ್ ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ ಚೊರೆ ಮಾಡಬೇಡಿ ಬಂಗದ ನಮ್ಮ ಜೀವನ ಬಂದಿದೆ. ಲಾಕ್ ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ ಚೊರೆ ಮಾಡಬೇಡಿ ಬಂಗದ ನಮ್ಮ ಜೀವನ
ಬಂದಿ ಚಿಂಜವನೆ ಲಾಕ್ ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ ಕರೆ ಮಾಡಬೇಡಿ ಬಂಗದ ನಮ್ಮ ಜೀವನ ಬಂಗದ ನಮ್ಮ ಜೀವನ ಬಂದಿ ಚಿಂಜವನೆ ಲಾಕ್ ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ ಕರೆ ಮಾಡಬೇಡಿ ಬಂಗದ ನಮ್ಮ ಜೀವನ ಬಂಗದ ನಮ್ಮ ಜೀವನ ಬಂದಿ ಚಿಂಜವನೆ ಲಾಕ್ ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ ಕರೆ ಮಾಡಬೇಡಿ ಬಂಗದ ನಮ್ಮ ಜೀವನ ಬಂಗದ ನಮ್ಮ ಜೀವನ ಬಂದಿ ಚಿಂಜವನೆ ಲಾಕ್ ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ ಕರೆ ಮಾಡಬೇಡಿ ಬಂಗದ ನಮ್ಮ ಜೀವನ ಬಂಗದ ನಮ್ಮ ಜೀವನ ಬಂದಿ ಚಿಂಜವನೆ ಲಾಕ್ ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ ಕರೆ ಮಾಡಬೇಡಿ ಬಂಗದ ನಮ್ಮ ಜೀವನ ಬಂಗದ ನಮ್ಮ ಜೀವನ ಬಂದಿ ಚಿಂಜವನೆ. ಎಸ್, ಇದು ಹಾಡು ಲಾಕ್ ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ ಬಂಗದ ನಮ್ಮ ಜೀವನ ಅಂತ ಹೇಳಿ. ಅಂದ್ರೆ ಕಷ್ಟ ಇದೆ ನಮ್ಮ ಜೀವನ, ಚೊರೆ ಮಾಡಬೇಡಿ ಈ ಸಂದರ್ಭ ಅನ್ನುವಂಥದ್ದು. ಎಸ್ ಸರ್, ರಾಮ್ ಸಾಲಿಯನ್ರಿ ಒಂಜಿ ಪದ್ಯ ಲಾಕ್ ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ ಅವರ ಪಾಲನೆ ಸರ್. ಫಸ್ಟ್ ಅದು ಬಂದು ನಾವು ಸ್ಟಾರ್ಟ್ ಮಾಡ್ಬೇಕ. ಓಕೆ, ಎಸ್ ಸರ್. ಲಾಕ್ ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ, ನೀವು ಚೊರೆ ಮಾಡಬೇಡಿ, ಬಂಗದ ನಮ್ಮ ಜೀವನ ಬಂಗದ ನಮ್ಮ ಜೀವನ, ಬಂಜಿ ಜಿಂಜವ್ ನೆಂಚ ಪನ್ಲೆಯೇ. ಸೂಪರ್. ಅಂದ್ರೆ ಈ ಲಾಕ್ ಡೌನ್ ಟೈಮ್ ಬಾರಿ ಮಂಡ ವೆಚ್ಚಡಪ್ಪನಾಗ ಮಾತಿರ್ಲ ಎಂಜ ಬಾರ್ಗೇನಿಂಗ್ ಮಂತಂತೀರಿ ಅತ್ತೆ ಅಂದೆ ಒಂಚೂರು ಕಡಿಮೆ ಪ್ಲಾನ್ ಇರ್ ಮೀಂದ ಬೇರೆ ಮಲ್ಪನಾರ ಅಂದತ್ತೆ. ಎಂಜಿನ ಇನ್ಸಿಡೆಂಟ್ ಎಂಜಿನ ಮಲ್ನೆ ಅವರ ಆಕ್ಚುಲಿ ದಾದ ಗ್ಯಾನ್ ಎಂಕಲ ಸಸಿತ್ಲು ಊರು ಎನ್ನ ಅವೇ ಊರು ಡ್ಯಾನ್ ಮೀಂದ ಬೇರೆ ಮಂತೀನಿ ಸಸಿ ಇತ್ಲು ಡ್ಯಾನ್ ಅಂಚವ್ಲು ಬೇರೆ ಮಲ್ತಪ್ಪನ ಟೈಮ್ ಕೆಲವು ಈ ಟೈಮ್ ಚೊರೆ ಜಾಸ್ತಿ ಅದೇ ಆ ಟೈಮ್ ಪೂರ ಆ ಟೈಮ್ ಬಂಗಲ್ಲ ಪನ್ನಗ ಲಾಕ್ ಡೌನ್ ಕಾಸು ಪೂಜೆ ಹೇಳಲ್ಲ ಅಂಚೆ ಎಂಗ್ಲನೇ ಒಂಜಿ ಎಂಗ್ಲ ಉಡ್ದನೆ ಒಂಜಿ ಪೊಂಜು ಆರು ಬತ್ತದ ಒಂಚೂರು ಚರ್ಚೆ ಜಾಸ್ತಿ ಮಂತ ಅಂತೀರು ಐಕಾಪಾಗ ಒಂಜಿ ಕೇದರ್ ಮೀನ್ ಬಂದು ಐಗೊಂದು ಜಾಸ್ತಿ ಚೊರೆ ಮಂತೀರು ಆ ಟೈಮ್ ಪಟ್ಟ ನಿಂಗೆ ಒಂಜಿ ಲಿರಿಕ್ಸ್ ಬರ್ತದೆ ಅಂಚೆ ಕಾಮಿಡಿ ಅದ ಪಂಡೆ ಅವು ಈತು ವೈರಲ್ ಆಗ್ಬಿಡಲ್ಲ ಹಿಂಗೆ ಗೊತ್ತಿತ್ತು. ಓಕೆ, ಅಂಚೆ ಒಂಜಿ ಬಾರಿ ಒಂಜಿ ಜಸ್ಟ್ ಒಂಜಿ ಪಂಡಿ ನೀರು ಇಂಚಿನ ಪದ್ಯ ಮಿನಿ ಉಂಡ ಓಲ್ಲೆಜ್ಜಿ ಇಂಚಿನ ರಾಗ ಸ್ವರ ಮಿನಿ ತಾಳ ದಾಲ ಉಂಡ ದಾಳೆಜ್ಜಿ ಈರೆ ಕ್ರಿಯೇಟ್ ಮಾಡ್ತೀನ ದಾಯ್ ವೈರಲ್ ಅಣ್ಣ ಈ ನಮ್ನೆ ಗೊತ್ತು ಜನರಲ್ಲೇ ಇಷ್ಟ ಕುಡೊಂದ್ಸಲ ಪಲ್ಲೆ ಸರ್ ಒನ್ಸ್ ಅಗೇನ್. ಲಾಕ್ ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ, ನೀವು ಚೊರೆ ಮಾಡಬೇಡಿ, ಬಂಗದ ನಮ್ಮ ಜೀವನ ಬಂಗದ ನಮ್ಮ ಜೀವನ, ಬಂಜಿ ಜಿಂಜವ್ ನೆಂಚ ಪನ್ಲೆಯೇ. ಓಕೆ, ಸೂಪರ್ ಸೂಪರ್ ಸೂಪರ್. ಎಸ್, ಇದು ಲಾಕ್ ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ ಬಾರಿ ಬೊರ್ಲುದ ಪದ್ಯ ಫಸ್ಟ್ ಮೇರ್ ಪಂತಿನಂಚಿನ ಪದ್ಯ ಸೋಷಿಯಲ್ ಮೀಡಿಯಾ ಮಸ್ತ್ ವೈರಲ್ ಓಡೆಬಿಟ್ಟ ಆಡ್ ಬನ್ನಾಗ ಇರ್ನ ಒಂಜಿ ಪದ್ಯ ಈರ್ ಬನ್ನಿ ಮೀಂದ ಬೇರೆ ಮಾಡ್ನಾಗ ಪಂತಿನಂಚಿನ ಪದ್ಯ ಒಂದು ಓಡೆ ಫೋನಲ್ಲ ಒಂದುವೇ ಪದ್ಯ ಏರ್ ದಾದ ಶಾಪ್ ದಾದ ತೊಂಡು ಮಾಡಲ್ಲ ಇರ್ನ ಪದ್ಯ ನಾಕುಲ್ ಪನ್ನದಿತ್ತೆ ರಿವರ್ಸ್ ಹಾಕಿದ್ರೆ ಅಂದೆ ಎಂಚ ರಿವರ್ಸ್ ದಕ್ಕೆ ಮೀನ್ ದೆಪ್ಪರೆ ಬೋಪೆ ಅಪಗ ಇಂಚ ಮೀನ್ ತೂನ ಕೇನ್ ಅದಲ್ಲ ಈರೇ ಬಂದೇನೆ ಲಾಕ್ ಡೌನ್ ಬಂದಿದೆ ಹಿಂಗೆ ಎಸ್ ಎಸ್ ನಿಜ ಓಡಿ ಮುಡ ಬಂದಾಗ ಮಾತಾ ನಮ್ಮ ದಾದ ಬೇಲ ಬಂತದಿತ್ತ ಅದು ಬೇತೆ ಒಂಜಿ ವಿಚಾರ ಬಂದಾಗಲ್ಲ ಲಾಕ್ ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ ಒಂದೇ ಒಂಜಿ ವಿಚಾರ ಪ್ರತಿಯೊರಿಯರ ಲೈಫ್ ಉಡ್ಲ ಒಂಜಿ ಬಾರಿ ರಿಲೇಟೆಡ್ ಆಪಿನಂಚಿನ ಒಂಜಿ ಪದ್ಯನ ಕೊಡ್ತೀರ ನಮ್ಮ ರಾಮ್ ಸಾಲಿನಲ್ಲಿ ಇನಿ ಎಂಕಲೊಟ್ಟಿಗೆ ನಮ್ಮ ಕುಡ್ಲ ವಾಹಿನಿ ಕೆಲವು ವಿಚಾರ ಪುರ ಪಾತೆರೋಡು ಅರ್ನ ಜೀವನದ ಬಗ್ಗೆ ಕೂಡ ಪಾತೆರೋಡು ಅರ್ನ ವೃತ್ತಿ ಜೀವನದ ಬಗ್ಗೆ ಪಾತೆರೋಡು ಆಯ್ತು ಒಟ್ಟಿಗೆ ಆರ್ ಎಂಚ ಸೋಷಿಯಲ್ ಮೀಡಿಯಾಡ್ ಮಲ್ಲ ಮಟ್ಟಡ್ ವೈರಲ್ ಆದ್ ಮಲ್ಲ ಮಟ್ಟಡ್ ಪ್ರಶಂಸೆಗೆ ಪಾತ್ರ ಆಯ್ರ ಅವೇ ಸೋಷಿಯಲ್ ಮೀಡಿಯಾಡ ಅವರಿಗೆ ಒಂಚೂರು ಬೇಜಾರಾಪಿನ ವಿಚಾರಲ ಪುರ ಆತಂಡ್ ಆ ವಿಚಾರಲ ಪುರ ಜನಕ್ಲೆ ಗೊತ್ತುಪು ನಂಚಿನ ವಿಚಾರ ಸೊ ಐತ ಬಗ್ಗೆಲ್ಲ ಪುರ ಪಾತಿರೋಡು ನಿಕುಲ್ಲ ಪಾತಿರೋಲಿ ಲೆಪ್ಪು ಕೊರ್ಲೆ ಟಿವಿ ಸ್ಕ್ರೀನ್ ನಂಬರ್ ಡಿಸ್ಪ್ಲೇ ಆವೊಂದುಂಡು ನಮ್ಮ ರಾಮ್ ಸಾಲೆನೆರೆಗೆ ನನಲಾತ್ ಅರ್ನ ಜೀವನಡ ಒಂಜಿ ಕಲೆ ಪನ್ಪುನಂಚಿನ ಸರಸ್ವತಿ ದೇವರ ಕೊರ್ತಿನಂಚಿನ ಒಂಜಿ ವರ ಅನ್ಪನೊಲ್ಲಿ ದಯಪನಾಗ ಮಾತ್ರೆಗಳ ಅವು ಕೊರ್ಪುಜೇರು ಸರಸ್ವತಿ ದೇವರ ಕೆಲವರಿಗೆ ವರ ಕೊರಿಯರ್ ಪನ್ನಾಗ ಆ ಕಲಾಶಾರದ ಕೆಲವರಿಗೆ ವರ ಕೊರಿಯರ್ ಪನ್ನಾಕ್ಲೇನ್ ಮಲ್ಲ ಮಟ್ಟಡ್ ಯಶಸ್ಸಿನ ಉತ್ತುಂಗ ಕೊನೋಪೇರ್ ಪನ್ಪುನಂಚಿನ ಪಾತೆರ ಸೊ ಅಂಚಿನ ಒಂಜಿ ಕಲೆ ನಮ್ಮ ರಾಮ್ ಸಾಲೆನೆರೆಗುಂಡು ಸೊ ಆಯ್ತು ಒಂಜಿ ವಿಚಾರಡ್ಲ ಪಾತಿರೋಡು ಮಾತ ಕಾಲ್ ಮನ್ಪೊಲಿ ಪಾತಿರೋಲಿ ಮುಕ್ತವಾಯಿನಂಚಿನ ವೇದಿಕೆ ಉಂಡು ಸೊ ಅಂಚನೆ ರಾಮ್ ಸಾಲೆನ್ರು ಈ ಒಂಜಿ ಪದ್ಯ ಪನ್ನಾಗ ಇರು ಸಿಂಗರ ಬೇಸಿಕಲಿ ಸಿಂಗರ್ ಅಂದೇ ಅನ್ಪನ್ಪುಜಿ ದಯಪನ ಸಿಂಗರ್ ಆವಡು ಪರ್ಫೆಕ್ಟ್ ಐತ ಬಗ್ಗೆ ಕಲ್ತುಪ್ಪೋಡು ಸಿಂಗಿಂಗ್ ದ ಬಗ್ಗೆ ಪ್ರತಿಯೊಂಜಿಲು ಗೊತ್ತುಪ್ಪೋಡು ಐತ ಬಗ್ಗೆ ದಾಳ ಗೊತ್ತುಜಿ ಸಿಂಗರ್ ಯಾನ್ ಸಿಂಗರ್ ಅಂದ್ ಪನ್ಪುಜಿ ಹವ್ಯಾಸಿ ಎಂಕ್ ಸಿಂಗಿಂಗ್ ಇಷ್ಟ ಸಿಂಗಿಂಗ್ ಇಷ್ಟ ಸೊ
ಇಂಕ್ ಏತು ಸಿಂಗಿಂಗ್ ಇಷ್ಟನ ಆತೆ ಒಂಜಿ ಜನಕ್ಲಿಂದ ತೆಲ್ಪವನ್ನ ಆತೆ ಇಷ್ಟ ಇಂಕ್ ಯಾನ್ ಸಿಂಗರ್ ಅಂದ್ ಯಾಪಲ ಅನ್ಪಿಚ್ಚಿ. ಓಕೆ ಓಕೆ ಅತ್ತ ಸಿಂಗರ್ ಹತ್ತಡಲ ಈ ಒಂಜಿ ಇರ್ನ ಪದ್ಯ ಪನ್ಪುನ ದಾಟಿ ಇರ್ನ ವಾಯ್ಸ್ ಮಾತೆರೆಗ್ಲ ಬರ್ಪುಜಿ ಒಂಜಿ ಸಿಂಗಿಂಗ್ ದ ಬಗ್ಗೆ ಇಂಟ್ರೆಸ್ಟ್ ಇತ್ತಿನಕ್ಲೆ ಮಾತ್ರ ಅಂಚಿನ ಬರೋದು ಬಡಗಿನ ಒಂಜಿ ರೀಸೆಂಟ್ ಆದ್ ಬತ್ತಿನ ಅಂಚಿನ ಅಶ್ವತ್ಥನ ಅಂಚಿನ ಒಂಜಿ ವಾಯ್ಸ್ ಉಂಡು ಪನ್ಪುನ ಅಂಚಿನ ನಮ್ಮ ಅಶ್ವತ್ಥರ್ ಪನ್ನಾಗ ನಮ್ಮ ಮಾತ ಗೌರವ ಕೊರ್ಪ ನಮ್ಮ ಏಪಗ್ಲಾರ್ನ ಒಂಜಿ ಅದ್ಭುತమైన ಅಂಚಿನ ಧ್ವನಿ. ಸೊ ನಮ್ಮ ಸಿ ಅಶ್ವಥ್ ಪನ್ನಾಗ ಅರ್ನ ವಾಯ್ಸ್ ಅವೇ ಭಾರಿ ಮಲ್ಲ ಮಟ್ಟದ ಒಂಜಿ ಗಡಸು ವಾಯ್ಸ್ ಆ ಒಂಜಿ ಧ್ವನಿ ಇರೆಗ್ ಹೋಲಿಕೆ ಆಪುಂಡು ಪನ್ಪುನಂಚಿನ ಕಮೆಂಟ್ ಪೂರ ಯಾನ್ ಓದಿ ಇರ್ನ ವಿಡಿಯೋದ ಮಸ್ತ್ ಖುಷಿ ಆಗ ಇಂಕ್ ಅಶ್ವಥ್ ಸರ್ ಯಾನ್ ಯಾವ ಗುರುಂದೇ ಒಪ್ಪಿದೆ ಪನ್ನಾಗ ಇಂಕ ಆರ್ನ ಸಾಂಗ್ ಪನ್ನ ಮಸ್ತ್ ಇಷ್ಟ ಸ್ಟಾರ್ ಎಲ್ಲಿ ನಿಂಚಿಲ್ಲ ಇಂಕ ಆರ್ನ ವಾಯ್ಸ್ ಪನ್ನ ಮಸ್ತ್ ಇಷ್ಟ ಬೊಕ್ಕೊಂಜಿ ಹಿಂದಿಡ್ ಕೈಲಾಶ್ ಕೇರ್ ಈ ರಡ್ ಸಿಂಗರ್ ಇಂಕ ಹೈ ಪಿಚ್ ಸಾಂಗ್ ಪನ್ನ ಮಸ್ತ್ ಇಷ್ಟ ಜಾಸ್ತಿ ಅಂಚದ ಇಂಕ ಆ ರಡ್ ಸಿಂಗರ್ ನಗ್ಲು ಮಸ್ತ್ ಇಷ್ಟ ಇಂಕ ಅಕಲ ಸಾಂಗಿನ ಜಾಸ್ತಿ ಪನ್ಪಿನ್ಲ ಅಕಲ ಸಾಂಗ್ ಜಾಸ್ತಿ ಇಷ್ಟ ಅನ್ಪನ್ಲ. ಓಕೆ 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 ಎಸ್ ಅಂಚನೆ ಕಾಲ್ ಮನ್ಪೊಲಿ ನಿಕಲ ಕಾಲ್ ರಿಸೀವ್ ಮಲ್ಪ. ಎಸ್ ಫಸ್ಟ್ ಕಾಲರ್ ಉಳ್ಳರ್. ಹಲೋ ಸರ್ ನಮಸ್ತೆ. ಸರ್ ನಮಸ್ತೆ. ಹಲೋ ನಮಸ್ತೆ. ನಮಸ್ತೆ ಸರ್ ಇರ್ನ ಪುದರ್ ಒಲ್ಪರ್ದು ಕಾಲ್ ಬಂದದಲ್ಲ ಸರ್. ಪ್ರವೀಣ್ ಇಂದ ಬಂಟ್ವಾಳಾಡ್ದೆ. ಪ್ರವೀಣ್ ಬಂಟ್ವಾಳಾಡ್ದೆ. ನಮಸ್ತೆ ಸರ್. ನಮಸ್ತೆ ಪಾತಲ್ಲ ಸರ್ ಪ್ರವೀಣ್ ಅಣ್ಣ. ಸರ್ ಅವ್ರು ರಾಮಸಾಲಿಯನ್ನು ನಿಜವಾದ ಎಂಕ್ಲೆ ಗೊತ್ತಿದ್ದಾರೆ ಏರಂದು ಆಂಡಲ ಆರು ಒಂಜಿ ಯಾರನ್ನ ಫಸ್ಟ್ ಮೀನ್ ಮಾರ್ನಗ ಪದ್ಯ ಬಂಡೇರತೆ ಅವು ಫುಲ್ ವೈರಲ್ ಆದಿತ್ತು ಬಾರಿ ಖುಷಿ ಆನ ಎಂಕ್ಲೆ ಪುರ ಐದು ಬೊಕ್ಕ ಆರೇನು ಒಂಜಿ ಏರ ದುಷ್ಟ ಶಕ್ತಿಲು ಕೆಲವು ಆರ್ನ ನೆನ್ನು ಅನ್ಪೆರತು ಏರು ಒಂಜಿ ಹೂವ ಇಂಚೆನೆ ಪದ್ಯ ಪನ್ನೆಗೆ ದೇವಿನ ಅವು ಭಜನೆ ಸರ್ ಅವು ಆರು ಬಂತಿನ ಇಂಚೆ ಮನರಂಜನೆದಲ್ಲಿ ಗಾರ್ದಲ ಹವಯಾಲನ ಮಂತಿನ ಅತ್ತ ಉಂಟು ಅದೇ ಅವು ಎಂಕ್ಲೆ ಬಾರಿ ಬೇಜಾರ ಆರು ಇತ್ತು ಯಾರಿಗೊಂಜಿ ಕಟಿಲ್ದ ದೇವಿನ ಭಕ್ತಿ ಗೀತೆ ಎಲ್ಲ ಪಂಡೇರ ನಿಜ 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 ಅವಳ ಯೋಗತೆ ಅತೆ ಅತೆ ಪಲ್ಲುಲ್ಲೇರು ಮುಲ್ಲೆ ಉಲ್ಲೇರು ಪಾತೆರ್ಲೆ ಒಂಜಿ ಈತ ಮೋಕೆಡ್ ಕಾಲ್ ಬಂದದಲ್ಲ ಪಲ್ಲೆ ಪಲ್ಲೆ ಪಾತೆರ್ಲೆ ಪಾತೆರ್ಲೆ. ನಮಸ್ತೆ ನಮಸ್ತೆ ಪ್ರಯಾಣ ಪಲ್ಲೆ ಈರ್ನ ಎಂಕ ಒಂಜಿ ಬಾರಿ ಖುಷಿ ಆತಂಡಿ ಅವು ಪದ್ಯ ಪುರ. ಥ್ಯಾಂಕ್ ಯು ಇಂಚಿನ ಪ್ರೋತ್ಸಾಹ ಪಡ್ನಿಗಲ್ಲ ಗೊತ್ತಿದ್ದಾನ ಎಂಕ್ಲೆಗ್ ಇತ್ತೆ ಸಸೀತ್ಲು ಇತ್ತೆ ಗೊತ್ತಾಯಿನಿ. ಓಕೆ ಓಕೆ ಸರಿ ಅಣ್ಣ ಥ್ಯಾಂಕ್ ಯು ಧನ್ಯವಾದ. ಇಂಚೆನೆ ಪಣೊಂದಿಪ್ಲೆ ನಲ್ಲ ಥ್ಯಾಂಕ್ ಯು ಪ್ರಯಾಣ ಇಂಚಿನ ಸಪೋರ್ಟ್ ನಿಗಲ್ಲ ಒಪ್ಪಾಡು. ಥ್ಯಾಂಕ್ ಯು. ಓಕೆ ಓಕೆ ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು. ಸಂಚಿನ ಕುಳಂಜಿ ಕಾಲರ್ ಉಳ್ಳೇರು. ಹಲೋ ಸರ್ ನಮಸ್ತೆ. ಓಕೆ ಓಕೆ ಎಸ್ ದಯಮಲ್ತು ಕಾಲ್ ಬಂದಾಗ ಟಿ ವಾಲ್ಯೂಮ್ ಮ್ಯೂಟ್ ಮಲ್ತು ಕಾಲ್ ಬಂದ್ಪ್ಲೆ. ಸೊ ಅಂಚನೆ ಕುಡಂಜಿ ವಿಚಾರ ಪನ್ನಾಗ ಈ ಲಾಕ್ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ ಮಸ್ತ್ ವೈರಲ್ ಆಂಡ್ ಆಯ್ತು ಒಟ್ಟಿಗೆ ಆರು ಕಾಲರ್ ಪನ್ನಂಚಿನ ಫಸ್ಟ್ ಪಾತೆರ ಪನ್ನಾಗ ಆರು ನೇರವಾದ ಪಂಡಿನಿ ಈ ದಾದ ಇರ್ನ ಜೀವನಡ್ ಏತ್ ಮಲ್ಲ ಮಟ್ಟದ ಪ್ರಶಂಸೆ ತೆಗೆದನ ಅವೇ ಒಂಚೂರು ವಿಚಾರ ಬೇಜಾರ್ ಲಾಂಡ್ ಪನ್ನಾಗ ಒಂಜಿ ಭಕ್ತಿ ಗೀತದ ಪದ್ಯನ ಒಂಚೂರು ಹಾಸ್ಯಾಸ್ಪದವಂತ ಬಂಡಾರ ಪಂಚಿನ ವಿಚಾರ ಆಯ್ತ ಬಗ್ಗೆ ಪಾತಿರ್ಗ ಬಿಫೋರ್ ದ್ಯಾಟ್ ಈ ಲಾಕ್ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ ಪದ್ಯ ಉಂಡು ಈ ಪದ್ಯ ಅದಾದ ಉಂಡು ಈ ಪದ್ಯ ಆಲ್ಬಮ್ ಸಾಂಗ್ ಅದೆಲ್ಲ ಬೈದಿನಿ ಏತ್ ವೈರಲ್ ಆಂಡ್ ಸೊ ಅಂಚನೆ ಆಲ್ಬಮ್ ಸಾಂಗ್ ಅದೆಲ್ಲ ಬೈದಿನಿ ಎಂಚ ಉಂಡು ಆಲ್ಬಮ್ ಸಾಂಗ್ ಅವಳವರ ತಗೊಂಡ್ ಬರ್ಕ ತುದ್ಬಲೆ. ದಾದೆ ರಾಮಣ್ಣ ಒಂದು ರೌಡಿಸಂ ಸಾಂಗ್ ಅತ್ತು ಒಂದು ಕಾಮಿಡಿ ಸಾಂಗ್ ದಾದಾ ಓ ಗರುಡ ಒಂದು ಕಾಮಿಡಿ ಕೆಂಬೆ ಒಂದು ನಿಂಡಾ ಬಂದವ ಲಾಕ್ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ ದೂರ ಬಂದು ಆಗಿದೆ ಕೊರೋನಾಗಾಗಿ
ಡಿಟೆಕ್ ಮುಲು ಮೀನು ಮಾಸ ತರಕಾರಿ ಮಾರಿ ಜೀವನ ಸಾಗಬೇಕು. ಲಾಕ್ಡೌನ್ ಹೋದರೆ ಕೇರ್ಲೆಸ್ ಬೇಡ, ಮಾಸ್ಕ್ ಹಾಕಬೇಕಿದೆ ಇನ್ನೂ ಕೂಡ. ಓಕೆ, ಒಂದು ಲಾಕ್ಡೌನ್ ಬಂದಿದೆ, ಚೊರೆ ಮಾಡಬೇಡಿ ನೆತ್ತ ಆಲ್ಬಮ್ ಸಾಂಗ್ ಲ ಬೈದಿನ ಬಾರಿ ಪೊರ್ಲಾತನ ಒಂದು ಆಲ್ಬಮ್ ಸಾಂಗ್ ಎಂಚ ಆಂಡ ಬರ್ಮಣ ವಿಚಾರ. ಎಸ್ ಸರ್, ಒಂದು ಆಲ್ಬಮ್ ಸಾಂಗ್ ಪನ್ನಗ ಫಸ್ಟ್ ಏನ ವಿಡಿಯೋ ವೈರಲ್ ಆಗುತ್ತೆ ಐಟ್ರ ಬಗ್ಗೆ ಮಸ್ತ್ ಜನ ಬಂದಿರಿ ನೆತ್ತ ಬಗ್ಗೆ ಒಂದೇನು ಕಂಟಿನ್ಯೂ ಮಲ್ಪ ಸಾಂಗ್ ನೆತ್ತ ಒಂದು ಆಲ್ಬಮ್ ಸಾಂಗ್ ಮಲ್ಪಲ್ಲ ಅಂದು ಅಂಚ ಇಂಟ್ರೆಸ್ಟ್ ಆಣ ಮನ್ಪೋಡು ಅಂದು ನೆಕ್ಸ್ಟ್ ಆಯ್ತಾ ಲಿರಿಕ್ಸ್ ಎನ್ನ ಫ್ರೆಂಡ್ ಬರೆಯದು. ಓಕೆ, ಅಂಚ ಲಿರಿಕ್ಸ್ ಬರೀ ಎನ್ನ ಶ್ರೀಧರ್ ಬಂದು ಆರೆ ಬರೀನ ಲಿರಿಕ್ಸ್ ಆರೆ ಆಯ್ಕೆ ಟ್ಯೂನ್ ಪೂರ ಆರೆ ಪಾಡ್ನಿ. ನೆಕ್ಸ್ಟ್ ಆಯ್ತು ಪ್ಲಾನಿಂಗ್ ಬರೋ ಕೊರಿಯರ್ ಲಿರಿಕ್ಸ್ ಪ್ಲಸ್ ಆರ್ ಕಂಪೋಸಿಂಗ್ ಪೂರ ಆರೆ ಮಾಡ್ತೀರಿ ಶ್ರೀಧರ್ ಕರ್ಕೇರ ಬಂದು. ಐಟ್ರ ಬಗ್ಗೆ ಎಂಕಲ್ ಆಲ್ಬಮ್ ಎಂಕಲ್ಲ ಎನ್ನ ಫ್ರೆಂಡ್ ರಂಜು ಬಂದು ಒಕ್ಕ ಇಟ್ಟಿನ ಹೀರೋಯಿನ್ ಅದ ಆಕ್ಟಿಂಗ್ ಮಲ್ತಿನಾರು ಇರ್ನ ಫಸ್ಟ್ ವಿಡಿಯೋ ಶೂಟ್ ಮಾಡ್ಲಿನ. ಓಕೆ, ಆ ಒಂದು ಸಾಂಗ್ ಆಲ್ಬಮ್ ಸಾಂಗ್ ಹೀರೋಯಿನ್ ಅದ ಆಕ್ಟ್ ಮಲ್ತಿನಾರು ಪೊಣ್ಣು ಉಳ್ಳೇರ ಆರು ಇರ್ನ ಈ ಲಾಕ್ ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ ಫಸ್ಟ್ ವಿಡಿಯೋ ಅದ ನಾವೇನು ಶೂಟ್ ಮಾಡಿದ್ರೆ ಮನೆ ಅಲ್ಪದಾರೆ ಸಸಿತ್ಲಿದ್ದಾರೆ ಎನ್ನ ವಿಡಿಯೋ ವೈರಲ್ ಆದ ಯಾನಿತ್ತು ಈ ಸ್ಟೇಜ್ ಬದುಕುಳ್ಳೋಡು ನನ್ ನಿಜವಾಗಿನ ಕಾರಣ ಅಲ್ಲ. ಅದಕ್ಕೆ ಥ್ಯಾಂಕ್ಸ್ ಮಾಡಲ್ಲ ಜನ. ಚೈತ್ರ ಈ ನಮ್ಮ ಕುಡ್ಲ ಚಾನಲ್ ನಿಕ್ ಥ್ಯಾಂಕ್ಸ್ ಬನ್ನೋದಿಲ್ಲ ನಿನ್ನರ್ದು ಯಾನ್ ಈ ನಮ್ಮ ಚಾನಲ್ ನಮ್ಮ ಕುಡ್ಲ ಚಾನಲ್ ಬದುಕುಲ್ದೆ ಮಸ್ತ್ ಥ್ಯಾಂಕ್ಸ್ ಚೈತ್ರ. ಎಸ್ ಚೈತ್ರ ಆರ್ ದೆತ್ತಿನಂಚಿನ ವಿಡಿಯೋ ಬಹುಶಃ ಅರೆಗೆ ಗೊತ್ತು ಪಂದ್ ಈತು ವೈರಲ್ ಆಪುಣ ಬಂದಂಚಿನ ವಿಚಾರ ಪಕ್ಕಡ ಕುಸಲ್ಗದೆ ತುಪ್ಪೇರು. ಅದೇ ಸೂಪರ್, ಥ್ಯಾಂಕ್ ಯು ಚೈತ್ರ ಅರೆಗೆ ಬಾರಿ ಪೊರ್ಲದ ಪ್ರತಿಭೆ ನಮ್ಮ ತುಳುನಾಡಿಗೆ ಪರಿಚಯ ಮಲ್ತು ಕೋರಿಯಾರೆ ಚೈತ್ರ. ಸೊ ಅಂಚನೆ ನೆಡ್ ದುಂಬುಲ ಪದ್ಯ ಬಂದ್ರ ತಾವೇ ಫಸ್ಟ್ ಪದ್ಯನ ಇರ್ ನಾವು ಇಜ್ಜಿ ನೆಟ್ಟಡ್ ದುಂಬುಲ ಏನ್ ಪದ್ಯ ಜಾಸ್ತಿ ಪಂಚ ಕುಸಲ್ ಮಲ್ತ ಇಜ್ಜ ಪದ್ಯ ಕಟ್ಟೊಂದು ಬರ ಕುಸಲ್ ಮಲ್ತ ಹೋಗಂದಿಲ್ಲ ಅವು ಏರ್ಲ ಆತ್ ಅಬ್ಸರ್ವ್ ಮಂದಿಜಿ ಯಾಪ ಚೈತ್ರವೇನು ವಿಡಿಯೋ ಮಂತದ ಸೋಷಿಯಲ್ ಮೀಡಿಯಾ ಪಾಡಿಯಲ್ಲ ಅದ್ರ ಬಕ್ಕ ಅವು ವೈರಲ್ ಅಂದ್ ಐಟಂಗ್ ಒಂದು ಚಾನ್ಸ್ ದಿಗ್ನ ನೆಕ್ಸ್ಟ್ ಸಾಂಗ್ ಪಂಡ್ರ ಬರ. ಓಕೆ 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 ಎಸ್ ಅಂಚನೆ ನಮ್ಮ ರಾಮ್ ಸಾಲಿಯನ್ ಉಳ್ಳೇರ್ ಕಾಲ್ ಮನ್ ಪೊಲಿ ಪಾತೆರ್ಲೆ ಸೊ ಐತ ಒಟ್ಟಿಗೆ ರಾಮ್ ಸಾಲಿಯನ್ ಇತ್ತ ಆಲ್ಬಮ್ ಸಾಂಗ್ ಅಂತೂ ಒಂದ್ ಬತ್ತ ದಾದ ಮತ್ತದ ರಾಮ್ ಸಾಲಿಯನ್ ಇಂಕ್ಲೆ ಗೊತ್ತಿಲ್ಲ ಕರ ಮೀಂದ ಬೇರಮ್ ಅಂತಂದು ಉಲ್ಲಾರ ಅತೆ ಮೀಂದ ವ್ಯಾಪಾರ. ಎಸ್ ಎಂಚ ಒಂದು ಇತ್ತ ಎಂಚುಂಡು ಲಾಕ್ ಡೌನ್ ನಡೆದ ಬಕ್ಕ ಇರ್ನ ವ್ಯಾಪಾರ ಲಾಕ್ ಡೌನ್ ನಡೆದ ಬಕ್ಕ ಒಂಚೂರು ಚಪ್ಪೆ ಉಂಟು ಬೇರೆ ಅಂಡ್ರಲ್ಲ ಐತೆ ನಡತೊಂದು ಇದೆಲ್ಲ ಕಮ್ಮಿ ದೇವ್ರದ ನಡತೊಂದುಂಡು ಪೋಂದುಂಡ. ಓಕೆ, ಎಂಚ ಇರ್ನ ಜೀವನ ಪನಗ ಮದಿ ಮಾತಂಡು ಮ್ಯಾರೇಜ್ ಆತ ಮ್ಯಾಜಿನ ಜೋಕ್ಲು ಒಂಜಿ ಬಾಲೆ ಉಂಡು ಅತೆ ಬೊಕ್ಕ ಒಂದು ಎಂಚ ಉಂಡು ಇತ್ತದ ಮೀಂದ ಬೇರೆ ಎಂಚ ಉಂಡು ಮೀಂದ ಬೇರೆ ದಾದ ಬನ್ನಗಿತ್ತ ಕಾಂಪಿಟೇಷನ್ ಜಾಸ್ತಿ ಅಂಡು ಪೂರ ಫಾರಿನ್ ಪಿದೇರುಡು ಬೈದಿನಗಲು ಪೂರ ಐತೆ ಮೂಲ ಮೀಂದ ಬೇರೆ ಸ್ಟಾರ್ಟ್ ಬಂದಿದ್ದಾರೆ ಅಂಚದ ಅಲ್ಪ ಅಲ್ಪ ಮೀಂದನೆ ಬೇರೆ ಮಾತುಗೋಡ್ಲ ಬಕ್ಕೊಂಜಿ ಮೀಂದ ಬೇರೆ ಮಲ್ಲ ಬಿಟ್ಟು ಬಂದಾಗ ಈ ಸೋಷಿಯಲ್ ಮೀಡಿಯಾ ಮೇನ್ ಕಾರಣ ಬನ್ನಾಗ ಇತ್ತೆ ತುಲೆ ಒಂಜಿ ಎಂಕಲ್ಲೇನೆ ಮೊಗವೀರ ಬಾಂಧವ್ಯರು ಮೀನ್ ಪತ್ತೀರು ವಿಡಿಯೋ ಮನ್ಪೇರು ಆಯ್ತಾ ವಿಡಿಯೋ ಮಂತದ ಅವೇನು ಸೋಷಿಯಲ್ ಮೀಡಿಯಾ ಪಾಡ್ವೇರು ಅವು ಇತ್ತೆ ಒಂಜಿ ದಿನ ಇನಿ ನಂಗೆ ಮೀನ್ ತಿಕೊಂಡು ಬಂದ ಅವಿನ ಸೋಷಿಯಲ್ ಮೀಡಿಯಾ ಪಾಡಿರಂದ ಆ ಒಂಜಿ ವಾರ ಮುಟ್ಟಲ್ಲ ಜನಗಳು ಅವಿನೇ ತೂದು ಗಡಿಗೆ ನಾವು ಮಾರನ್ ಬಾರಿ ಮೀನ್ಗೆ ಅತ್ತ ಮಾರನ್ ಬರ್ಜರ್ ಮೀನು ವೀಡಿಯೋ ಬೈದನ್ ಪುರ ಅವು ಅನ್ನ ಸ್ವಾಮಿ ದೇವರ ಒಂಜಿ ವಾರ ದುಂಬುದ ಮೀನು ಅವು ಪಂಡಲ ಜನಗಳಿಗೆ ಅರ್ಥ ಬುಜ್ಜಿ ಅಗ್ಲು ಬಕ್ಕಲ ನಾವು ಬಾರಿ ಮೀನು ಆತ ಬರೋ ಬಂಗುಡ ಊರ್ದು ನೆಂಗ್ಲು ಫೋಟೋ ತೂತಾ ವಿಡಿಯೋ ತೂತಾ ನಿಕಲೇನ ರೇಟ್ ಜಾಸ್ತಿ ಆಪತ್ತು ಜನಗಳೇ ಪಣ್ಣ ಅರ್ಥ ಪನಗ ಮೀನ್ ತಿಕ್ಕುಡ ಅತ್ ಮೀನ್ ದೆತ್ತೋಲ್ ನಕಲಿಜ್ಜಾರ ಜನಗಳ ಶಕ್ತಿ ಉಂಡ ಮೀನ್ ದೆತ್ತೋನ ವಿಷಯ ಒಂಜಿ ಸರ್ ಒಂಜಿ ಪನಗ ಇತ್ತೆ ಡೈಲಿ ಕೂಲಿ ಬೇಲೆ ಪೋಪಿನ ಜನಗಳು ಅಕಲೆಗೆ ಡೈಲಿ ಸಂಬಳ ಅಕ್ಕಲು ದುಂಬುದ ಟೈಮ್ ತೋರೆ ಪಂಡ ಡೈಲಿ 100 ರೂಪಾಯಿದ ಮೀನ್ ಪದಂಬು ಅಂತ ಇತ್ತ 100 ರೂಪಾಯಿದ ಮೀನ್ ಪದಂಬೋರೆ ಮಸ್ತ್ ಯೋಜನೆ ಅಲ್ಪೇರು ಪನ್ನ ಕಾ ಬೇಲೆ ಇಜ್ಜಿ ಒಂಜಿ ಬೊಕ್ಕ ಅಕಳ ಕಾಸಿಜ್ಜಿ ಅಂಚೆ ಅದು ಬೇರೆಲ್ಲ ಮಸ್ತ್ ಡೌನ್ ಉಂಡು ನಮ್ಮ ಬೇರೆ ಅಜ್ಜಿ ನಮ್ಮ ಪನ್ಪುನ ಇಟ್ಲ ಅಕಲ ಬಂಗನ ನಮ್ಮ ತಿರಿಯೋ ನೋಡ ಅಕಲು ಆ ಪರಿಸ್ಥಿತಿ ಉಳ್ಳೇರು ಆ ಮೀನ್ ತಿನ್ನ ಅಕಲು ವನ ಸುಂಪಿನ ಪರಿಸ್ಥಿತಿ ಉಳ್ಳೇರ ಫಸ್ಟ್ ಉಂಡು ಮೀನ್ ತಿಂಪಿನ ಬೊಕ್ಕ. ಓಕೆ, ಮೀನ್ ದೆತೊನಂದಿನ ದುಂಬು ಮೀನ್ ದುಂಬು ಎಂಚೇತನ್ ಕೊರೋನಾದ ದುಂಬು ಎಷ್ಟು ವರ್ಷದ నుంచి ಮೀನ್ ಬೇರೆ ಬಂತ ಯಾನ್ 5 ವರ್ಷ ಅಂಡ್ ಕೊರೋನಾದ ದುಂಬು ಎಂಚೇತನ್ ಕೊರೋನಾದ ದುಂಬು ಎಡ್ಡ ಬೇರೆ ಇತ್ತನ. ಓಕೆ, ಯಾನ್ ಈ ಫ್ರೆಶ್ ಮೀನ್ ಬರ್ಬಣದೆ ಈ ಸೀಸನ್ ಟೈಮ್ ಫಸ್ಟ್ ಬತ್ತಿನ ಮೀನು ಎಂಕುಲು 1 ಸಾರ 2 ಸಾರ ಬಂಗುಡೆ ಪೂರ ಸೇಲ್ ಮಲ್ದಿನುಂಡು ಇತ್ತೆ 1 ಸಾರ ಬಿಡಿ 500 ಬಂಗುಡೆ ಸೇಲ್ ಆಪಿನ ಬಾರಿ ಕಷ್ಟ. ಜನಕುಲು ಬೆದುನು ಸೇರಿತ್ತೆ ಬಾರಿ ಕಷ್ಟ ಕಷ್ಟಪುನ್ ಮಾತ್ರ ಸತ್ಯ ಮಸ್ತ್ ಕಷ್ಟ ಮಸ್ತ್ ಜನಕುಲು ಮಸ್ತ್ ಸಫರ್ ಮಲ್ತಂದಿಲ್ಲ ಖಾಲಿ ಪದ್ಯಡ್ ಬಂತಿರತ್ ನಿಜವಲ್ಲ ಮಸ್ತ್ ಬಂಗದಿನೊಂದಿಲ್ಲ ಅವು ನಂಗೆ ಗೊತ್ತಾವಂದಿ ಇಜ್ಜಿ ತೆಂಗ್ ಯಾನ ಡೈಲಿ ಬೇರೆ ಮಲ್ಪ ಎನ್ನ ಇಲ್ಲಾಗ ಒಂಜಿ ಬರ್ತದೆ ವನಸ 2 3 ಬರ್ತದೆ ವನಸ ಅನ್ಲ ಬರ್ಕೊಂಡು ಅಂಜಿನ ಎತ್ತೋ ವನಸುಪ್ಪನ್ನ ಫ್ಯಾಮಿಲಿ ಎತ್ತೋ ಉಂಟು
ಅಂಚೆ ದೂರ ಬಂಡ ಸರ್ ಅವು ಭಾರಿ ಕಷ್ಟ ಅದೇ ಯೋಚನೆ ಮಲ್ತಂಡ ಭಾರಿ ಭಂಗ ನಿಜ ನಿಜ ಇರು ವಾಸ್ತವ ಸತ್ಯ ಗೊತ್ತು ಪುನರ್ ಮಸ್ತ್ ಇಲ್ಲಡೆ ಪೋದು ಪೋರ್ ನಾಳೆ ಎರಡು ಮೂಜಿ ಬರ್ತು ವನಸ ಅನ್ಲ ಬುರುಂಡು ಎಷ್ಟೋ ಜನ ವನಸುಪ್ಪ ಅಂದಿಲ್ಲ ರಕಲ ಪರಿಸ್ಥಿತಿ ನಿಜ ನಿಜ ಸರ್ ನಾಳೆ ಇಲ್ಲಡೆ ಪೋಪರ್ ಗೊತ್ತು ಪುಂಡು ಪರಿಸ್ಥಿತಿ ದಾದಾ ಪಂಡದ ಏತ ಬಂಗೊಂಡು ನಿಜ ಏನ ಪಾತ್ರ ಪಡ್ಡೇರು ಆಯ್ತು ಒಟ್ಟಿಗೆ ಈತ ರೀಸೆಂಟ್ ಅದು ಮುರುಡಿ ಬಾರಿ ಪೊರ್ಲುದ ಪದ್ಯ ಬಂತೇರು ರಾಮ್ ಸಾಲೆಂಡ್ರು ದೊಂಬುದ ಪೆಟ್ಟಿಗೆ ಪನ್ಪಂಚಿನ ಪದ್ಯ ಅಲ್ಪಲ ಮೀಂದ ಬೇರೆ ಮಲ್ತ ದುಪ್ಪೇರು ಮೋಸ್ಟ್ಲಿ ಅಪ್ಪಗೆ ಏರ್ಲ ಬೈಜ್ಯರ ಅದ್ ಮತ್ತೆ ಮಸ್ತ್ ಬರ್ತು ಎಂಗ್ಲಿ ಖಾಲಿ ಕುದೊಂತ ಆ ಟೈಮ್ ಎನ್ನ ಪಾರ್ಟ್ನರ್ ಆರ್ಲ ಫಾರಿನ್ ಇದ್ದದ್ದು ಪಿದೇರುಡಿ ತಿತ್ತೆ ಬತ್ತೆ ಎನ್ನೊಟ್ಟು ಬಿಸಿನೆಸ್ ಮಂತ ಚೇತನ್ ಬಂದೆ ಚೇತನ್ ಪಂಗಲ್ ಆರು ಇಂಚಿನ ಕುಲ್ ದಾಲ ಬೇರೆ ಜಿರಾಮ್ ದಾದಾಲ್ ದಾದ ಮ್ಯಾಮಂಡೆ ಸುಮಾರು ದಿನ ಅಂಡು ಕುಡೊಂಜಿ ವಿಡಿಯೋ ಮಲ್ಪು ಕನಗೆ ಮಲ್ಪು ಸಪೋರ್ಟ್ ಕೊರಿ ಹೆಂಗ ಒಂಚೂರು ಎನ್ಕರೇಜ್ ಮಾಡ್ತೀರ ಮಲ್ಪು ರಾಮ್ ಮಲ್ಪು ಅಂತ ಈರ್ನಲ್ಲಿ ಒಂದು ವಿಡಿಯೋ ಎನ್ನ ಬಿಡ್ಸಿ ಬರ್ಪಿನ ಈರ್ನಲ್ಲಿ ವೈರಲ್ ಬರ್ಬಾರ ವಿಜ್ಜುಜ್ ಬರ್ಚಿ ಮಲ್ಪು ಅಂಚೆ ಫಸ್ಟ್ ಒಂಜಿ ರಡ್ಡು ಮೂಜಿ ಮಲ್ತ ಇಟ್ಟು ಫಸ್ಟ್ ಒಂಜಿ ಎಡ್ಡೆ ಬರ್ತದೆ ಅಂಚೆ ಅವೇನೆ ಬೇಕು ಲಾಸ್ಟ್ಗೆ ಏನು ಕ್ಲಿಪ್ ದೇತದು ಫೇಸ್ಬುಕ್ ಸೂಪರ್ ಸೂಪರ್ ನಿಜ ಲವ್ಲ ಬಾರಿ ಪೊರ್ಲುದ ಪದ್ಯ ಅವೇ ಈ ಕಡೆ ಪರನಿತ್ತಿಲಕ ಅಶ್ವತ್ ಸರ್ಲಕ ವಾಯ್ಸ್ ಒಂಚೂರು ಹೋಲಿಕೆ ಹಾಕೊಂಡು ಬಂದ್ಬಿಡಿಂಚಿನ ವಿಚಾರ ಸೊ ಅವೊಂಜಿ ಪದ್ಯ ಬರೋದುಂಡು ದೊಂಬುದ ಪೆಟ್ಟಿಗೆ ಪಂಡದು ಅವೊಂಜಿ ಪದ್ಯ ನೋಡ್ರ ತೂಗೊಂಡ್ ಬರ್ಕ ಬೊಕ ಕ್ಯಾನ್ ಕಾಲ್ ದೆಪ್ಪ ಎಸ್ ತೂಗೊಂಡ್ ದುಂಬುದ ಪೆಟ್ಟಿಗೆ ಟೆಂಪದ ಊಲ ಇದು ಕೇಲೆಂಜಿದ್ದೇರೊಂದುಲ್ಲ ದುಂಬುದ ಪೆಟ್ಟಿಗೆ ಟೆಂಪದ ಊಲ ಇದು ಕೇಲೆಂಜಿದ್ದೇರೊಂದುಲ್ಲ ಕಾಂಡ ಸೈತಿನ ಮೀನು ಪಜ್ಜಿ ಪಜ್ಜಿ ಮೀನು ಮಲ್ಲ ಮಲ್ಲ ಬಂಗುಡೆ ಮಲ್ಲ ಮಲ್ಲ ಕೊಡ್ಡೆಯಿ ಮಲ್ಲ ಮಲ್ಲ ಮುರು ಅವಳು ಜೊಯ್ದಂಡು ಅಂಜಲು ಈರಂಡಲ ಬಲ್ಲೆಣ್ಣ ಈರಂಡಲ ಬಲ್ಲೆಣ್ಣ ಪಜ್ಜಿ ಪಜ್ಜಿ ಮೀನುಂಡೋ ಬಾರಿ ಸೋಕುದ ಮೀನುಂಡೋ ಅಗ್ಗೋಡುಲಾ ಉಂಡುಲು ಅಗ್ಗೋಡುಲಾ ಉಂಡಣ್ಣ ಬೀಗ ಬಲ್ಲಿ ಬಿಸಲೆಗ್ ಪಾರ್ದು ಕಜಿಪೂ ಉಲ್ಲಣ್ಣ ಕಜಿಪೂ ಉಲ್ಲಣ್ಣ ದುಂಬುದ ಪೆಟ್ಟಿಗೆ ಟೆಂಪದ ಊಲ ಇದು ಕೇಲೆಂಜಿದ್ದೇರೊಂದುಲ್ಲ ದುಂಬುದ ಪೆಟ್ಟಿಗೆ ಟೆಂಪದ ಊಲ ಇದು ಕೇಲೆಂಜಿದ್ದೇರೊಂದುಲ್ಲ ಕಾಂಡ ಸೈತಿನ ಮೀನು ಪಜ್ಜಿ ಪಜ್ಜಿ ಮೀನು ಮಲ್ಲ ಮಲ್ಲ ಬಂಗುಡೆ ಮಲ್ಲ ಮಲ್ಲ ಕೊಡ್ಡೆಯಿ ಮಲ್ಲ ಮಲ್ಲ ಮುರು ಅವಳು ಜೊಯ್ದಂಡು ಅಂಜಲು ಈರಂಡಲ ಬಲ್ಲೆಣ್ಣ ಈರಂಡಲ ಬಲ್ಲೆಣ್ಣ ಪಜ್ಜಿ ಪಜ್ಜಿ ಮೀನುಂಡೋ ಬಾರಿ ಸೋಕುದ ಮೀನುಂಡೋ ಅಗ್ಗೋಡುಲಾ ಉಂಡುಲು ಅಗ್ಗೋಡುಲಾ ಉಂಡಣ್ಣ ಬೀಗ ಬಲ್ಲಿ ಬಿಸಲೆಗ್ ಪಾರ್ದು ಕಜಿಪೂ ಉಲ್ಲಣ್ಣ ಕಜಿಪೂ ಉಲ್ಲಣ್ಣ ದುಂಬುದ ಪೆಟ್ಟಿಗೆ ಟೆಂಪದ ಊಲ ಇದು ಕೇಲೆಂಜಿ ಎಸ್ ಏರ್ ಬರ್ತೀರಾ ಸರ್ ಏರಂಡಲ ಬಲ್ಲೆಣ್ಣ ಅವನ ಹೇಳಿ ಬರ್ತೀರಾ ಹಿಡ್ಬೇಕು ಸುಮಾರು ಬರ್ದು ಅಂಚಿನ ಖಾಲಿದ್ದ ಒಂಜಿ ರಡ್ಡು ಗಿರಾಕಿ ಬರ್ತೇರಿ ಒಲ್ಪ ಒಂದು ಒಲ್ಪ ಬೇರೆ ಒಂದು ಸರ್ ಎಂಕ್ಲು ಬೆಲ್ಮನ್ ನಂದಳಿಕೆ ದ್ವಾರದ ಬರಿಟಿ ಎಂಕಲ್ಲ ಓಕೆ ಒಂದು ಗಾಡಿ ಉಂಟು ಅದು ಅಲ್ಪನೆ ಬೇರೆ ಮಲ್ಪ ಓಕೆ ಓಕೆ ಇದು ನಂದಳಿಕೆ ತಲುಪ ಉಪ್ಪಾರಿ ನಂದಳಿಕೆ ತಲುಪ ಕಾಂಡದ ಹೊರತು ಅಲ್ಪ ನಂದಳಿಕೆ ಬೇಗ ಬೇತೆ ಬೇತೆ ಒಂಜಿ 2 ಗಂಟೆ ಮುಟ್ಟ ಅಲ್ಪ ಅಂತು ಬಕ್ಕ ಬತ್ತದ ಎಂಕಲ್ಲ ಆಳೆಂಗಡಿ ಜಂಕ್ಷನ್ ಅಲ್ಪನೆ ಓಕೆ ಓಕೆ ಕಾಂಡೆ ಪೋಂಡ ನಂದಳಿಕೆ ತಲುಪ ಉಪ್ಪೇರಿ ನಮ್ಮಲ್ಲ ಒಂಚೂರು ಬಿಸ್ನೆಸ್ ಪ್ರಮೋಟ್ ಮಲ್ಪಗ ಬಾರಿ ನಿಜ ಅಲ್ಲ ಈ ಒಂದು ಸಂದರ್ಭ ಬಾರಿ ಕಷ್ಟ ಉಂಡು ಆ ವಿಚಾರ ಗೊತ್ತುಪ್ಪುನಂಚಿನ ಆ ವಿಚಾರನ ಆರು ರಾಮ್ ಸಾಲೇನ ಬಾರಿ ಪೊರ್ಲುಡ್ ಪಂಡಿನ ಮಾತೇರ್ನ ಕಷ್ಟ ಇಂಚೊಂಡು ಸೊ ದಯಮಲ್ತದೆ ಇಂಚಿನ ಒಂಜಿ ಪ್ರತಿಭೆಲ ಉಂಡಾರನೊಟ್ಟಿಗೆ ಆ ಭಂಗ ಪನ್ಪಂಚಿನ ದಾದ ಪಂದು ಗೊತ್ತು ರಾಮ್ ಸಾಲೇನಿಗೆ ಎಸ್ ನಮ್ಮಲ್ಲ ಸಪೋರ್ಟ್ ಮಲ್ಪಡಾಪುಂಡು ಒಲ್ಪ ಸರ್ ಉಪ್ಪು ನೀರು ಮಾರ್ನಿಂಗ್ ನಂದಳಿಕೆಡೆ ಪೋಂಡ ಎಸ್ ನಮ್ಮೊಂಜಿ ಪ್ರತಿಭಾನ್ವಿತ ಕಲಾವಿದರು ಆಯ್ತೊಟ್ಟಿಗೆ ಶ್ರಮಜೀವಿ ರಾಮ್ ಸಾಲ್ಯಾನ್ರು ನಂದಳಿಕೆಡೆ ಕಾಂಡದ ಟೈಮ್ ತಿಕ್ಕೋರೆ ಬೊಕ ಮಧ್ಯಾಹ್ನ ಒಲ್ಪ ತಿಕ್ಕೋ ಮಧ್ಯಾಹ್ನದಷ್ಟು ಬೊಕ 4 ಗಂಟೆಗೆ ಹಳೆಂಗಡಿ ಜಂಕ್ಷನ್ ಅಲ್ಪನೆ ಒಂಜಿ ಸ್ಟಾಲ್ ಪಾಡ್ದು ಸ್ಟಾಲ್ ಕುಲ್ದ ಅಲ್ಪನೆ ಒಂಜೆ ಎಂಕಲು ಒಂಜಿ 2 ಮೂಜಿ ಬೇರೆದಕ್ಲು ಇಲ್ಲ ಒಟ್ಟಿಗೆ ಮಲ್ಪ ಓಕೆ ಒಂಜಿ ನಂದಳಿಕೆಡೆ ಕಾಂಡೆ ಪೋಂಡ ರಾತ್ರಿ ಕಾಂಡ 2 ಗಂಟೆ ಹಿಡಿದು ಒಂಜಿ 2 ಗಂಟೆ ಒಂಜಿ 2 ಗಂಟೆ ಅದೇ ಓಕೆ ಓಕೆ ರಾತ್ರಿ ಪನ್ನಗ ಬೈಯಾಗ 4 ಗಂಟೆ ಹಿಡಿದು ಒಂಜಿ 7 ಪಂಡ್ರೆ 1 ಗಂಟೆ ಮುಟ್ಟಲ್ಲ ಎಂಗ್ಲ ಅಲಂಗಡಿ ಜಂಕ್ಷನ್ ಮೀನ್ ಕಾಲ ಇಜ್ಜಿರ ಲಾಸ್ಟ್ ಮುಟ್ಟಲ್ಲ ಎಸ್ ಎಸ್ ಬರ್ಪೆ ಸರ್ ಕುಡೊಂಜಿ ಕಾಲರ್ ಉಳ್ಳೇರು ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ಸರ್ ನಮಸ್ತೆ ವಾಯ್ಸ್ ಕೇನೊಂದುಂಡೆ
ಸರ್ ನಮಸ್ತೆ ಕೇನುಂಡೆ ಓಕೆ ದಯಮಾಲ್ತದ ನಿಕುಲ್ ಕಾಲ್ ಮಲ್ಪನಾಗ ಟಿ ವಾಲ್ಯೂಮ್ ಮ್ಯೂಟ್ ಮಲ್ತು ಕಾಲ್ ಮಲ್ಪಲೆ ಜಿನ ಕಾಲ್ ಕಟ್ ಮಲ್ಪುವ ದಯಮಾಲ್ತದ ಟಿ ವಾಲ್ಯೂಮ್ ಮ್ಯೂಟ್ ಮಲ್ತು ಕಾಲ್ ಮಲ್ಪಲೆ ಎಸ್ ಸರ್ ಒಂದು ಪದ್ಯ ಒಂಜಿ 2 ಲೈನ್ ಪನೋಲಿ ಈತೆ ಪನ್ನ ಪದ್ಯ ನಮ್ಮ ಅಶ್ವಥ್ ಸರ್ ನಂಚನ ಉಂಡು ಪನ್ನೊಂಜಿ ಪದ್ಯ ನೆನಪುಂಡೆ ದಾದ ಪಂತಾರ ಲಿರಿಕ್ಸ್ ಓಕೆ ಬಲ್ಲ ಸರ್ ದೊಂಬುದ ಪೆಟ್ಟುಗು ಓ ದೊಂಬುದ ಪೆಟ್ಟುಗು ಟೆಂಪದ ಹುಲ ಇಡು ಕೇಲೆಂಜಿದೇರೊಂದುಲ್ಲ ದೊಂಬುದ ಪೆಟ್ಟುಗು ಟೆಂಪದ ಹುಲ ಇಡು ಕೇಲೆಂಜಿದೇರೊಂದುಲ್ಲ ಪಜ್ಜಿ ಪಜ್ಜಿ ಮೀನು ಪಜ್ಜಿ ಪಜ್ಜಿ ಬಂಗುಡೆ ಪಜ್ಜಿ ಪಜ್ಜಿ ಮೂರು ಪಜ್ಜಿ ಪಜ್ಜಿ ಕೊಡ್ಡೆಯಿ ಅವಳು ಜೊಯ್ದುಂಡು ಅಂಜಲು ಕೇಲೆಂಜಿದ್ದೇರೊಂದುಲ್ಲ ಅಣ್ಣ ಕೇಲೆಂಜಿದೇರೊಂದುಲ್ಲ ಥ್ಯಾಂಕ್ ಯು ಓಕೆ ಸೂಪರ್ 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 ಬಿಸಿಲದ ಮಿಸ್ ಆಡ ಮೂಲ ಬಿಸಿಲ ಲಿರಿಕ್ಸ್ ಲಿರಿಕ್ಸ್ ತತ್ತುಕೊಂಡು ಓಕೆ ಅವೇ ಬಿಸಿಲದ ಕಜಿಪದ ವಿಷಯ ದಾಯ್ ಬೈಜಿ ಇಂದು ಅನ್ಕೊಂಡು ಬರೀ ಪೊರ್ಲುದ ಪನಗ ಒಂದು ಇಂಚ ಸ್ಪಾಟ್ ಬರ್ಪುಣೆ ಅವು ಹೊರ ಪನ್ಯ ಲಿರಿಕ್ಸ್ ಎಂಕ್ ಬಕ್ಕಮ್ಮ ಅಂಚನೆ ಉಪ್ಪುಜಿ ಆ ಟೈಮ್ಗೆ ಪಟ್ಟ ಒಂಜಿ ಲಿರಿಕ್ಸ್ ಬರ್ಪುಂಡು ಆ ಟೈಮ್ ಇಂಚಲ ಒಂಜಿ ಫೀಲಿಂಗ್ಸ್ ಇತ್ತರ ವಾ ಮೂಡು ಉಡುಪ ಕರೆಕ್ಟ್ ಕರೆಕ್ಟ್ ಮೂಡ್ ಡಿಪೆಂಡ್ ಆದು ಮೂಡ್ ಡಿಪೆಂಡ್ ಸಡನ್ಲಿ ಲಿರಿಕ್ಸ್ ಬೈದು ಪುಂಡು ಬಾಯ್ಡ್ ಟಕ್ ಅನ್ಬಿಡು ಸೂಪರ್ ಅವು ವೈರಲ್ ಅನ್ಪು ಒಂದು ಪುಂಡು ಸೊ ಅಂಚೆನೆ ಬಾರಿ ಪೊರ್ಲುದ ಪದ್ಯ ಪಂತೆರ್ ನಿಕುಲ ತೂ ಒಂದು ಬದರ್ ಆಯ್ತು ಒಟ್ಟಿಗೆ ಸರ್ ಈರ್ ಪಂಡರ್ ಈತ ಮೀನ್ದ ಬೇರದ ವಿಚಾರ ಓ ಪುರ ಮೀನ್ ಸರ್ ಆಪಗ ಉಪ್ಪುನಾಗ ಕೆಲವು ಮೀನ್ದ ಪುದರ್ ಪಂಡ್ರು ಓ ಪುರ ಆ ಟೈಮ್ ಬಂಗುಡೆ ಇತ್ತಂಡು ಮಲ್ಲ ಬಂಗುಡೆ ಬೊಕ್ಕ ಗುಡ್ಡೆ ಇತ್ತನು ಮಲ್ಲ ಬೊಕ್ಕ ಮುರು ಮೀನು ಬೊಕ್ಕ ಅಂಜಲ್ ಆತು ಮೀನ್ ಇತ್ತು ಎಂಚುಂಡಿತ್ತ ಮೀನ್ ರೇಟ್ ಇತ್ತೆ ಒಂಚೂರು ಕಮ್ಮಿ ಉಂಟು ಸರ್ ಕಮ್ಮಿ ಪನ್ನಾಗ ಇತ್ತೆ ಅಂಜಲ್ ಮಾಂಜಿ ಒಂದೊಂಚೂರು ಕಮ್ಮಿ ಉಂಡು ಬೊಕ್ಕ ಬಂಗುಡೆ ಅಂತ ಕಾಸ್ಟ್ಲಿ ಅಂಡ್ ಬಂಗುಡೆ ನಡುಟೋರ ಮಸ್ತ್ ಚೀಪ್ ಇತ್ತನು ಇತ್ತೆ ಬಂಗುಡೆ ಕಾಸ್ಟ್ಲಿ ಅಂಬತ್ತು ಓಕೆ ಓಕೆ ಎಸ್ ಸರ್ ಆಯ್ತಾ ಒಟ್ಟಿಗೆ ರಾಮ್ ಸಾಲಿ ಅಂಡ್ರ ಎಂಕಲ್ ಒಟ್ಟಿಗೆ ಉಲ್ಲೇರ್ ಪನ್ನಾಗ ಕುಡಂಜಿ ಮಾತಿರ್ಲಕ್ಕೆ ಏನು ಅಂಚಿನ ಪ್ರಶ್ನೆ ಆ ಪ್ರಶ್ನೆಗೆ ಕೆಲವೇರು ಪರವಾದ ಪಾತ್ರನ ಕೆಲವರು ವಿರೋಧವಾದ ಪಾತ್ರ ಒಂಜಿ ವಿಚಾರ ರಾಮ್ ಸಾಲಿ ಬಾರಿ ಬೇಜಾರು ಉಂಡು ಬಂದು ನಂಚಿನ ವಿಚಾರ ನಿತ್ತ ಕಾರ್ಯಕ್ರಮ ಆ ವಿಚಾರನೆ ನಿತ್ತ ಪಾತ್ರ ಒಂದಿಲ್ಲ ಮೇರೆ ರಾಮ್ ಸಾಲಿ ಅಂಡ್ರ ಪಂತಿನಂಚಿನ ಒಂಜಿ ಪದ್ಯ ಆ ಪದ್ಯ ದೇವರನ ಭಕ್ತಿ ಗೀತದ ಭಜನೆಗೆ ಹೋಲಿಕೆ ಆಪುಂಡು ಪನ್ಪನಂಚಿನ ವಿಚಾರಡ್ ಬೇರೆಗೆ ಮಸ್ತ್ ಟೀಕೆ ಬತ್ತಂಡು ಮಸ್ತ್ ಟೀಕೆ ಟಿಪ್ಪಣಿ ಬಂದಾಗ ಮಸ್ತ್ ಟ್ರೋಲ್ ಆಯರ್ ಆ ಸಂದರ್ಭದ ಮೇರೆಗೆ ಕುಡಂಜಿ ಅವಕಾಶ ತಿಕ್ಕಣ ಆ ಅವಕಾಶನ ಸದುಪಯೋಗ ಮಲ್ತೇರು ಆಯ್ತು ಒಟ್ಟಿಗೆ ಏಕಡೆ ಫಸ್ಟ್ ಕಾಲರ್ ಪನ್ನಂಚಿನ ಪಾತ್ರ ಎಲ್ಲ ಅಂದು ಅರೆಗ್ಲ ಬಾರಿ ಬೇಜಾರಾತನ್ ದಾಯ ಮಲ್ಲ ವಿಷಯ ಮಲ್ತೇರು ಗೊತ್ತುಜಿ ಪನ್ನಂಚಿನ ಪಾತ್ರ ನಾರ್ ಪಂಡೇರು ಓ ಪದ್ಯ ಆ್ಯಂಡ್ ಆ ಪದ್ಯ ದಾಯ್ಗ್ ಮಲ್ಲ ಮಟ್ಟಡ್ ಒಂಜಿ ಕಾಂಟ್ರವರ್ಸಿ ಆಂಡ್ ಪನ್ಪನಂಚಿನ ವಿಚಾರ ಓ ಮೆರೆಗ್ಲ ಬಾರಿ ಬೇಜಾರುಂಡು ಎಸ್ ಓ ಪದ್ಯ ಇವತ್ತು ಒಂದು ಬಲೆ ಆಜಿನ ರೂಪಾಯಿ ಕೆಜಿ ಬಾಕಿ 200-300 ರೂಪಾಯಿ ಬೇರೆ ಅನ್ಕರೆ ಆಜಿನ ಗಡ್ವಾರ್ ಬೇರೆ ಉರ್ರಗಟ್ಟದ ಓಲಿ ಬೇರೆ ಕಾಸು ಜನ ಮಾಡೆ ಬತ್ತಿ ಬಕ್ಕ ಉಲ್ಲ ನಾಮ 4 ದಿನ 8 ದಿನ ತಿನ್ನೋಡಪ್ಪ ಬೊಲ್ದು ಮಾಂಜಿನಿ 8 ದಿನ ತಿನ್ನೋಡಪ್ಪ ಬೊಲ್ದು ಮಾಂಜಿನಿ ಕೈಟ್ ಕಾಸು ಇಜ್ಜಿ ಪಂದು ಕೂರೆ ಕಟ್ಟಾರೆ ಪೋಯರಡ ನಿತ್ತು ಪೋಯಿ ಬಕ್ಕ ತಿನ್ರೆ ಮಾಂಜಿ ತಿಕ್ಕುವ ಆಜಿನ ರೂಪಾಯಿ ಕೆಜಿ ಬಾಕಿ 200-300 ರೂಪಾಯಿ ಬೇರೆ ಅನ್ಕರೆ ಆಜಿನ ಗಡ್ವಾರ್ ಬೇರೆ ಉರ್ರಗಟ್ಟದ ಓಲಿ ಬೇರೆ ಕಾಸು ಜನ ಮಾಡೆ ಬತ್ತಿ ಬಕ್ಕ ಉಲ್ಲ ನಾಮ 4 ದಿನ 8 ದಿನ ತಿನ್ನೋಡಪ್ಪ ಬೊಲ್ದು ಮಾಂಜಿನಿ 8 ದಿನ ತಿನ್ನೋಡಪ್ಪ ಬೊಲ್ದು ಮಾಂಜಿನಿ ಕೈಟ್ ಕಾಸು ಇಜ್ಜಿ ಪಂದು ಕೂರೆ ಕಟ್ಟಾರೆ ಪೋಯರಡ ನಿತ್ತು ಪೋಯಿ ಬಕ್ಕ ತಿನ್ರೆ ಮಾಂಜಿ ತಿಕ್ಕುವ ಆಜಿನ ರೂಪಾಯಿ ಕೆಜಿ ಬಾಕಿ 200-300 ರೂಪಾಯಿ ಬೇರೆ ಅನ್ಕರೆ ಆಜಿನ ಗಡ್ವಾರ್ ಬೇರೆ ಸುಂದು ಪದ್ಯ ಮಲ್ಲ ಮಟ್ಟಡು ವೈರಲ್ ಆದಿತ್ತದು ಕೆಲವೇರು ಬಾರಿ ಪೊರ್ಲಾತನ ಪಂಡೇರು ಕೆಲವೇರು ಐಕ್ ಟೀಕೆಲ ಮಲ್ತೇರು ತಪ್ಪು ದಯಪಣಗ ದೇವರನ ಭಜನದ ರೂಪ ಉಂಡು ಪನ್ಪನಂಚಿನ ವಿಚಾರಡ್ ಆಡ ವೈರಲ್ ಆದಿತ್ತು ಬಾರಿ ಶೋಕದ ಪದ್ಯ ಅನ್ಪಲ್ಲಿ ಮಿತ್ತು ಪೋಯಿ ಬೊಕ್ಕ ತಿನಿಯರೆ ಮಾಂಜಿ ತಿಕ್ಕುವ ಒಂದು ಲಾಸ್ಟ್ಗೆ ಬಂತಾರೆ ಇಸ್ ಪಾತರ್ಗ ಕಾಲರ್ಸ್ ಉಲ್ಲೇರು ಫಸ್ಟ್ ಅಗೇನ್ ಕಾಲರ್ ಉಲ್ಲೇರು ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ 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 ಮೇಡಮ್ ಅವು ಕದಿಲ್ದ ಅಪ್ಪನ ಒಂಜಿ ಉನ್ನತೆ ಅಂದ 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 ಮೇಡಮ್ ಅವು ಒಂಜಿ 2 ಸೆಂಟೆನ್ಸ್ ಪಂಡ್ರೆ ಬಾರಿ ಲಾಯಕ್ ಆಗ್ತದ ಒಂದು ಆಲ್ಬಮ್ ಸಾಂಗ್ಗೆ ಅಂದಂದು ಓಕೆ ಓಕೆ ಪನ್ಕ ಪನ್ಕ ಮೇಡಮ್ ಈರು ಒಲ್ಪಡ್ದು ಅಂದೆ ಈರು ಒಲ್ಪಡ್ದು ಇರ್ನ ಬುದಾರ ಅಂತೂರು ಈರು ಒಲ್ಪಡ್ದು ಇರ್ನ ಬುದಾರ ಶುಭ ಶೆಟ್ಟಿ ಶುಭ ಶೆಟ್ಟಿಯಿಂದ ಒಲ್ಪಡ್ದು ಮೇಡಮ್
ಅಮ್ಟೂರು ಅಮ್ಟೂರಾ ಎಸ್ ಮುಲ್ಪ ಉಲ್ಲೇರು ಒಂಜಿ ರಡ್ಡು ಪಾತ್ರ ಪಲ್ಲೆ ಅವು ಎಂಕರ್ನಾಗ ಮಸ್ತ್ ಇಷ್ಟ ಅಂಡು ಅಂದೆ ಓಕೆ ಸರಿ ಮೇಡಮ್ ಥ್ಯಾಂಕ್ ಯು Okay. ಮಸ್ತ್ ಲೈಕ್ ಮಾಡ್ದೆ ಮಸ್ತ್ ಕಮೆಂಟ್ ಮಾಡ್ದೆ ಓಕೆ ಥ್ಯಾಂಕ್ ಯು ಮೇಡಮ್ ಥ್ಯಾಂಕ್ ಯು ಓಕೆ ಸರಿ ಯಾನ್ ಪಾತಿರ್ವೆ ಓಕೆ ಮೇಡಮ್ ಎಸ್ ಸರ್ ಒಂದೊಂಜಿ ಪದ್ಯ ನಮ್ಮ ಎಂಕ್ಲಿತ್ತ ಪಾಡ್ನಂಚಿನ ಬಿಫೋರ್ ದಟ್ ಪಾಡ್ನಂಚಿನ ಒಂಜಿ ಪದ್ಯ ಮಲ್ಲ ಮಟ್ಟಿಡು ವೈರಲ್ ಆದಿತ್ತು ಕೆಲವೇರು ಬಾರಿ ಶೋಕ ಅಂಡ್ ಪಂಡ್ರಿ ಅಲ್ಲ ತುದಿತ್ತ ಅಂಡ್ ಅವು ವಿಚಾರ ಬೇತೆ ಪ್ರೀತಿಡು ಪೋಂಡು ಪನ್ಪನಂಚಿನ ವಿಚಾರ ದಾದ ಪನ್ಪಾರ ಸರ್ ಎಟ್ ಯಾನೊಂಜಿ ನಿಜವಾದ ಪನಡು ಅಂಡ ತುಲೆ ಒಂಜಿ ಆಸ್ತಿಕ ವರ್ಗ ಜಾಸ್ತಿ ನಂಬಿಕೆ ದೇವರನ ಮಿತ್ತು ಕೆಡ್ಡ ಮನಸ್ಸು ದಕ್ಲು ಪನಗ ಅಕಲಿಗೆ ಜಾಸ್ತಿ ದೇವರನ ಮಿತ್ತು ಭಕ್ತಿ ಉಪ್ಪುಣ ಅಂಚಿನ ಒಂಜಿ ಭಕ್ತರಿಗೆ ಒಂಚೂರು ದೇವರನ ಬಗ್ಗೆ ದಾಲ ಪಂಡ ರಪ್ಪ ಇಡೆ ತಾಗು ಅಂಡ ಅವೇನು ಅಕಲು ಎಡ್ಡ ರೀತಿಡೆ ಹೆಂಗ್ ಪಂಡ್ರೆ ಒಂದು ಪ್ರಯತ್ನ ಇದ್ದೀರ ಅಂಚಿನ ಕಲೆಗೆ ಏನು ಯಾಪಲ ತಾರೆ ಬಗ್ಗೆ ಅಂಚಿನ ಕಲೆ ಅಂಬೋಟ ಕಾರು ಬದ್ದು ತಪ್ಪು ನಟ್ಟು ರೆಡಿ ಇಲ್ಲ ದಯಪನ್ನ ಅಕಲ ಮನಸ್ಸು ಬೇಜಾರು ಅಕಲ ಮನಸ್ಸು ಬೇಜಾರಂದವು ದೇವರೇ ಬೇಜಾರು ಮಾಡ್ತೀನಿ ನಿಜವಾದ್ಲ ಅಂಚ ಅಕಲ್ಡ ಯಾನು ಕಾರು ಬದ್ದು ತಪ್ಪು ನಟ್ಟಂಡ್ರೆ ಯಾನು ರೆಡಿ ಇಲ್ಲ ಅಂಡ ಈ ಒಂಜಿ ವಿಷಯಡು ಬುಡ್ಚಾಂದಿನ ಪುರ ತತ್ತದ ಕಮೆಂಟ್ ಮಲ್ದಿನ ಒಂದು ರಾಂಗ್ ಯಾನು ಉದೇನು ವಿರೋಧ ಮಲ್ದಿನ ಆತೆ ಬಕ ಅಂಚಿನಗಲಿಗೆ ಏನು ಯಾಪಲ್ ತರ ಬಾಬು ಎನ್ನ ತಪ್ಪು ಆದಿತ್ತು ಎನ್ನ ತಪ್ಪು ಮಲ್ದಿನ ತಪ್ಪುಂದು ನಿಗಲಿಗೆ ಗೊತ್ತಾಯ್ತು ಬಕ ಎನ್ನ ತಪ್ಪೆವು ಏತೋ ಜನಕ್ಕಿತ್ತೆ ಒಂಜಿ ಒರಿಯನ ಮನಸ್ಸು ಬೇಜಾರಾಂಡ ಅವು ನಮ್ಮ ಮಲ್ಪುನ ತಪ್ಪೆ ಮನಸ್ಸಿಗೆ ವ್ಯಾಪಾರ ಬೇಜಾರಲ್ಲಿ ಅಂಚ ಅದೇನ ತಪ್ಪ ಆಯ್ ಬೊಕ್ಕ ಯಾನವೇನು ತಪ್ಪು ನಟ್ಟು ಹಿಂಗೆ ದಾಲ ಹಿಂಗೆ ಬೇಜಾರಿ ಆಯ್ತು ದಾಲ ಇಜ್ಜಿ ಹಿಂಗೆ ಆಯ್ತು ಒಂದು ಚೂರ್ಲ ಬೇಜಾರಿ ಇಜ್ಜಿ ಅಂಡ ತಪ್ಪು ಬುರ್ಚಾನಿನ ಪುರ ಉಂಡದೆ ಬ್ಯಾಡ್ ಕಮೆಂಟ್ ಬರ ಮಂದಿರತೆ ಹಿಂಗೆ ಅಕಲ ಮಿತ್ತು ಬೇಜಾರು ದಾಯಗ್ ಇಂಚಿನ ಒಂಜಿ ರೀತಿದ ನಿಖಿಲ್ ಕಮೆಂಟ್ ಮನ್ಪುವರು ಅತ್ ಎದುರು ಬತ್ತದು ಪನುಲಿ ನಿಗ್ಗ್ಯಾನೆಂಡ ತಪ್ಪಾತನು ನೀವು ಸರಿ ಮಂತೊಂದು ಪನ್ಪುನ ಒಂಜಿ ಪಾತ್ರ ಪಂಡಂದಾಂಡ ಅದಕ್ಕೆ ಮಸ್ತ್ ಬೆಲೆ ಉಂಡು ಆ ಒಂಜಿ ಪಾತ್ರಕ್ಕೆ ಮಸ್ತ್ ಬೆಲೆ ಉಂಡು ನಮ್ಮನೆ ಜನಗಳಿಗೆ ನಮ್ಮ ಇಂಚ ಹೀನಾಯವಾದ ನಿಂದಿಸಯನ್ನ ಮಸ್ತ್ ಬ್ಯಾಡ್ ವರ್ಡ್ಸ್ ಫೋನ್ ಮಾಡ್ತೀರಲ್ಲ ಬ್ಯಾಡ್ ವರ್ಡ್ಸ್ ಯೂಸ್ ಮಾಡ್ತಿದ್ದೀರಿ ಅಂಡ್ ಇಂಕ್ ಕಮೆಂಟ್ ದಾಯಪ ನಂಗೆ ನಮ್ಮ ಕಮೆಂಟ್ ಒಂದು ತೂಪ ಇತ್ತೆ ಕೆಲವರ್ತುಲೆ ಒಂಜಿ ಸೋಷಿಯಲ್ ಮೀಡಿಯಾಡು ಬುರ್ಚಾಂದಿನ ಪುರ ಮನ್ಪುವ ವೈರಲ್ ಅವರಿಗೋಸ್ಕರ ಅಕಲ್ ಕಮೆಂಟ್ ಒಂದು ತೂಪಿನ ಹೆಜ್ಜಿ ನಿಕ್ಲಿ ಈನ ಬೊಡಲ್ ನೆರಲಿ ಎಂಗ್ಲಿ ಗೆನ್ಪು ನೆಜ್ಜಿ ನಿಕಲಿ ನಂದು ಎಂಗಲಿಗೆ ನಿಕ್ಲಿ ವ್ಯೂಸ್ ಕೊರಿ ಎರಡ ಅಂಡಿ ಅವು ಎಂಗ್ಲಿಗೆ ಅವು ಅಗತ್ಯ ಹೆಜ್ಜಿ ಮನ್ಪುನ ಥಿಂಕಿಂಗ್ ಇತ್ತೆದ ಯೂತ್ ಡೊಪ್ಪನು ನಿಜ ಯೂತ್ ಡೊಪ್ಪನು ಅಂಡ್ ಎನ್ನ ಮೈಂಡ್ ಅಂಚತ್ ಯಾನ್ ಕಮೆಂಟ್ ಓದುವೆ ತೂಪಿಟ್ಟು ಕೈಗೆ ರಿಯಾಕ್ಟ್ ಮನ್ಪುವೆ ನಂಗೆ ಗರ್ವ ಬರ್ಕೊಂಡು ರಪ್ಪ ಅಂಚ ಬೇಜಾರು ಮಸ್ತ್ ಹೆಂಗೆ ಆತನ ಈ ಕಮೆಂಟ್ ಬರತ್ತದು ಮಸ್ತ್ ಬೇಜಾರು ಆತಂದ್ರೆ ತಾಯಿಗಪ್ಪ ಇಂಚ ಮಕ್ಕಳು ಈ ರೀತಿದ ಕಮೆಂಟ್ ಮನ್ಪೇರು ಒಡ್ಚಾಂದಿನ ಸಂಜಾವಲತೆ ಎಡ್ಡೆ ರೀತಿ ನಮ್ಮನೆ ಮಿಗ್ಗಿ ಅಂತ ಬಂದು ಎಡ್ಡೆ ರೀತಿ ಸಂಜಾಂಡ ಯಾನ್ ಯಾವಲ್ ತಾರೆ ಬಗ್ಗೆ ಇಂಚಿನ ಒಡ್ಚಾಂದಿನ ಕಮೆಂಟ್ ಮನ್ಪರೆ ಒಂಜಿ ರೀತಿ ಬೇಜಾರು ಬರ್ಬೆ ಪಾತಾರೆ ಕುಡುಂಜಿ ಕಾಲರ್ ಅಲ್ಲಿರ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ಸರ್ ಓಲ್ಪಡ್ದೆ ಸರ್ ಇನ್ನೊಬ್ಬದಾರ ಗಣೇಶ್ ನಮಸ್ತೆ ಸರ್ ಪಾತಿರಲ್ಲ ಸರ್ ಸರ್ ಎಂಕ ರಾಮ್ ಸರ್ ಪಾತಿರ ಇರುತ್ತೆ ಪಾತಿರ್ಲಿ ನಮಸ್ಕಾರ ಪನ್ನೆ ಸರ್ ಅರೆನ ಸಾಂಗ್ ಪದ್ಯ ಮನೊಂದುಲ್ಲೇರು ಮಸ್ತ್ ಲೈಕ್ ಆತ ನಿಂಗೆ ಅರೆನ ಬೊಕ್ಕದಾಯ ಒಂದು ಆರು ಒಂಜಿ ಮೀನು ಮಾರದಂಚ ಪೂರ ಮನ್ಪೇರ ಐಕ್ ನಮ್ಮ ಪೂರ ಸಪೋರ್ಟ್ ಮನ್ಪೋಡ ಆರ ಐನ್ ತೂದಿಲ್ಲ ಆ ರೀತಿ ಒಂಜಿ ಕಾಲಿ ಮುರನಿ ಪೂರ ವಿವಾದ ಮಂತೀರ ಒಂಜಿ ಮೀನು ಮಾರೊಂದುಲ್ಲೇರು ಎಲ್ಲ ಸಪೋರ್ಟ್ ಮಂತೀರಿ ದದಿ ಸರ್ ಆ ರೀತಿ ಒಂಜಿ ಮೀನು ಮಾರದಲ್ಲ ಆತ ಒಂಜಿ ಕಲೆನಿ ಒಂಜಿ ಮಿತ್ತೊಂದುಲ್ಲೇರ ನಮ್ಮ ಏಪಲ ಪೂರೆಲ್ಲ ನಿಜ ಅವೊಂಜಿ ವಿಚಾರ ಯಾಲ್ನ ಓತೋನು ಸರ್ ಅರೆ ದಯಮಂಡ ಆರೊಂಜಿ ತುಲೆ ಅಲೋ ಆರೊಂಜಿ ಮೀನು ಮಾರದೆ ಅಂಜಿ ಇನ್ನು ಮಂತೊಂದುಲ್ಲೇರ ಆರು ಮೀನು ಮಾರ್ಲೆ ದಾಯಿ ಬಾಕಿದಕ್ಲೆ ಆ ಕಲೆಗೆ ದಾಯಿ ಹೋಗ್ಜೇರು ಮೇರೆ ಐನು ಮಂತದಲ್ಲ ಈ ಕಲೆನ ಪದ್ಯ ಮನ್ಪೇರ ಅದಕ್ಕೆ ನಮ್ಮ ಏಪಲ ಸಪೋರ್ಟ್ ಮನ್ಪೋಡು ಸರ್ ನಿಜ ಸರ್ ನಿಜ ಎಸ್ ಓಕೆ ಉಲ್ಲೇರ ರಾಮ್ಸಲ್ ಪಲ್ಲೆ ರಡ್ಡು ಪಾತ್ರ ಪಲ್ಲೆ ಪನ್ಪುರಂಡ ಪಾತ್ರಲ್ಲ ಸರ್ ನಮಸ್ಕಾರ ಗಣೇಶರೇ ಪನ್ಲೆ ಯಾನ್ ಈರನ ತೂಂದಿಲ್ಲ ಯೂಟ್ಯೂಬ್ ಬಡ್ಲ ಪೂರ ತೂತೆ ಯಾನ್ ಈರನ ಫೇಸ್ಬುಕ್ ನೆಟ್ಲ ತೂತೆ ಮಸ್ತ್ ತೂತೆ ಆನ್ ಈರ್ ಮುರನೆ ಗರ್ವ ಮಾಡ್ತಾರಿಗೆಲ್ಲ ಅವಳೆಂಕ್ ಲೈಕ್ ಅಂದ ಎನ್ನ ಕೆಲವರಿಂಚೆ ಗೊತ್ತನೆ ಫೇಸ್ಬುಕ್ ವಾಟ್ಸ್ಆಪ್ ಒಂದು ಕಾಲಿ ಕಮೆಂಟ್ ಬರ್ದ ಐತೆ ಮೇಲೊಂದು ಪುನಕ್ ಲೈಕ್ ನಿಜ ಆಯ್ತಾ ನಿಜ ಸ್ಟೋರಿ ಹಾಕ್ಲಿ ದಾಲ ಗೊತ್ತು ಪೂಜಿ ಸರ್ ಹಾಕ್ಲಿ ನಿಜ ಎಸ್ ಸರ್ ಈರ್ ಮಸ್ತ್ ಹಿಂಗ್ ಲೈಕ್ ನೀರನ ಈರಿಗೆ ಏಪಲ ನಮ್ಮ ಸಪೋರ್ಟ್ ಉಂಡು ಏಪಲ ಒಳ್ಳೆ ಇರ್ನೊಟ್ಟಿಗೆ ಥ್ಯಾಂಕ್ ಯು ಗಣೇಶರೇ ಓಕೆ ಗಣೇಶ್ ಥ್ಯಾಂಕ್ ಯು ಕಲ್ಲಾಡ್ಕಡ್ದು ಗಣೇಶರ್ನ ಕಾಲ್ ಸೊ ಅಂಚನೆ ಎಸ್ ಸರ್ ಒಂದು ಅವು ಪದ್ಯ ಏಪ ಬತ್ತೀನಿ ಸರ್ ಅವು ಎಂಚ ಆಟೋಮೆಟಿಕ್ ಅದು ಬತ್ತಿನ ಭಜನೆ ದಲಕ ಆಟೋಮೆಟಿಕ್ ಅದು ಅವೇ ಟೈಮ್ ಒಂಜಿ ಕಾಮಿಡಿ ಇಷ್ಟ ಮಸ್ತ್ ಜನಕಲಿಂದ ತೆಲ್ಪೋನ್ ಬಂದ್ಪುನಾಡದೆ ಕರೆಕ್ಟ್ ಒಂಜಿ ಜನಕಲಿಂದ ತೆಲ್ಪೋನ್ ಎನ್ನ ಲೆಕ್ಕೋಡು ಪುಣ್ಯದ ಕೆಲಸ 100% ಮಾತ್ರ ಎಲ್ಲ ಸಾಧ್ಯ ಸರ್ ದಾಯಪನ್ನಾಗ ಎನ್ನ ಒಂಜಿ ಯಾನ್ ಒಂಜಿ ಜೀವನೋಡು ಕಲ್ದಿನ ಪಾಠ ದಯಪನ್ನಾಗ ಹೆಂಗ್ ಕುಡರಿಯಾಗ ಹೆಲ್ಪ್ ಮಲ್ಪುನಂಚಿನ ಇಂಚ
ಹಣದ ಒಂದು ಕಾಸ್ತ ಆರ್ಥಿಕ ರೀತಿಯ ಹೆಲ್ಪ್ ಮಲ್ಪನ ಒಂಜಿನ ಕೆಪಾಸಿಟಿ ಎನ್ನಜ್ಜಿ ದಯಪರ್ನ ಯಾನ್ ಅವೇ ಪರಿಸ್ಥಿತಿ ಉಪ್ಪುನಾಯ್ ಅಂಚಾದ್ ಎಂಕ್ ದಾದನ್ನ ಮನ್ಪೊಡು ಯಾನ್ ಅನ್ನೆ ಮಸ್ತ್ ಮಲ್ದೆ ಸರ್ ಸುರುಕು ಮಸ್ತ್ ಎಂಡ ತಪ್ಪಾತನು ಎಂಡಲ ತಪ್ಪಾತನು ಎಂಡಲ ಬುಡ್ಚಾನಿನ ಬರಮ ಅಂದೆ ಯಾನ್ ಆ ತಪ್ಪನ್ನು ಸರಿ ಮಲ್ಪರೆಗೋಸ್ಕರ ಚಲೋ ಒಂಜಿ ತೆಯ್ಯರ ಒಂಜಿ ಬೇಜಾರು ಉಪ್ಪೇರು ಅಕಲೆ ನಾನು ತೆಲ್ಪಾದು ఆయన ಮನಸ್ಸಿಗೆ ಖುಷಿ ಆನಂದ ಅವು ಹೆಂಗೆ ಪುಣ್ಯ ಸಂಪಾದನೆ ಮಂತಿಲೆಕ್ಕ ನಾನು ಎನ್ನ ಭಾವನೆ ಅಂಚಾದು ಆ ಭಾವನೆ ಇತ್ತದು ಯಾನು ಮಲ್ದಿ ನಾವು ದಯಪನ ಪ್ರತಿಯೊರ್ಲ ತೆಲ್ಕೊಡು ಬಲೆ ಏನ ಮರ್ಲೇನ್ ಎನ್ನುಂಡಲ್ಲ ಹೆಂಗೆ ಬೇಜಾರಿಜ್ಜಿ ಎದುರ್ದಾಯಿ ಮರ್ಲೇನ್ ಹೆಂಗೆ ಎನ್ನುಂಡಲ್ಲ ఆయన ಮೋನಿಡ್ ಒಂದು ಸ್ಮೈಲ್ ಬರ್ತಂಡ ಅವು ಹೆಂಗೆ ಪುಣ್ಯದ ಬೇಲೆ ನಾನು ಎನ್ನುನಾಯ್ ನಿಜ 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 ನಿಜವೇನ ಪಾತ್ರ ಸರ್ ನಿಜವೇನ ಪಾತ್ರ ಸೂಪರ್ ಬರ್ಪ ಎಕಡೊಂಜಿ ಕಾಲರ್ ಉಳ್ಳೇರ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ದಯಮಾಡ್ತಿ ನಾ ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಾಡ್ಬೋದು ಸರ್ ಹಲೋ ನಮಸ್ತೆ ಸರ್ ನಮಸ್ತೆ ಓಲ್ಪಡ್ದು ಸರ್ ಇರ್ನಪ್ಪದಾರ ಅಶೋಕ್ ಪಡುಬಿದ್ರಿ ಬಂದು ನಮಸ್ತೆ ಅಶೋಕ್ ಪಡುಬಿದ್ರಿ ಸರ್ ಪಾತಿರ್ಲೆ ದಯಮಾಡ್ತಿ ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಾಡ್ಪ್ಲೆ ಸರ್ ಪಾತಿರ್ಲೆ ಸರ್ ಯಾರು ಎಕಡೋರ ಪಾತಿರಾಣಿಗೆ ಗೊತ್ತು ಇಂಕ್ಲಿತ್ತು ಕೂಡ ಕನೆಕ್ಷನ್ ಆನೆಂಗೆ ಯಾನ ವಿಷಯ ಪನ್ನೆ ಗೊತ್ತಾಡಿರಿ ರಾಮಸ್ವಾಮಿ ಅಂತ ತತ್ವಬೋಧ ಅರೆಗೆ ತೆರಿಯದಾನೆ ಬಂತಿರದಾನೆ ಪದ್ಯ ಅವು ದಾಟಿ ಮಾಡ್ತಿರ್ತಾನೆ ಅಂಡ್ ಅವೇ ಬನ್ನಿ ನಮ್ಮ ಧರ್ಮದ ಬಗ್ಗೆ ತೆರಿನಗ್ಲಂಡ ನಮ್ಮ ಧರ್ಮದ ಬಗ್ಗೆ ಮೊರಣಿ ಸುನಿಲ್ ಕುಮಾರ್ ಏನ್ ಕಲಾಶ ಬತ್ತೊಂದು ಆರು ಬಂಡರ ಜಪ್ಪಲಕ್ಕ ಬತ್ತೀರು ಬಕ್ಕೊಂಜಿ ನಮ್ಮ ಗಣಪತಿ ಶಾರದ ವಿಸರ್ಜನೆ ಎದುರು ಡಿಜೆಡು ಮೂಕುಮುಟ್ಟ ಗಂಗಸರ ಬರ್ದನಂತ ಮೂಕು ನಮ್ಮ ಅವೇನು ಪುರ ಉಂಟ ಅಣ್ಣ ಧರ್ಮದ ಬಗ್ಗೆ ಅವೇನು ದೇವರನ ಬಗ್ಗೆ ಕಾಳಜಿ ಪೂರ್ಣ ಧರ್ಮ ನಿಜ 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 ಓಕೆ ಅವತ್ತನ ಮಾತ್ರ ಪಾಪ ಈ ರಾಮಸ್ವಾಮಿ ಬಂದಿನಕ್ಕೆ ಏರು ವೈರಲ್ ಮಲ್ದಿರ್ ಬಂದ ಯಾನ ಅಕ್ಲಿ ಬಂದಯ್ಯೋ ಅವು ಆರ್ದಲ್ಲ ಅಂಜು ತತ್ತು ದೇವ್ರಲ್ಲ ದೇವ್ರ ಒಂದು ಆಪಿಲಕ್ಕೆ ಎಲ್ಲ ಬಂತಿದ್ದೀರಿ ನಿಜ ನಿಜ ತಪ್ಪಾಪಿನ ಗಾಲ ಬಂತಿದ್ದೀರಿ ಬಂದು ಯಾನ ಮಾಂಜಿದ ಇರ್ನ ಮಾಂಜಿದ ಪನಗ ಒಂಜಾರು ಜೋಕ್ಸಾದ ಪದ್ಯ ಬಂತೀರಿ ಆಂಡ ಒಂದು ಏರುವಾವಿನ ತಪ್ಪು ಅದ ವೈರಲ್ ನಮ್ಮ ಧರ್ಮದ ಬಗ್ಗೆ ಆ ಹಿಂದೂ ಧರ್ಮ ಏನಂದು ಗೊತ್ತು ನಮ್ಮ ಸುಡುಕೆ ನಡೆ ನಮ್ಮ ಧರ್ಮ ಈನ ನಮ್ಮದ ಈನ ಮಲ್ಪುಡು ನಮ್ಮ ಇಲ್ಲಡೆ ಬಯ್ಯನ ದೇವರು ಬುಲ್ಬು ದೇವಡ ಬತ್ತೋಡ ಅವು ಅಂಜಿನಾಯಿ ಮಾತ್ರ ಗೊತ್ತುಪ್ಪನಿಲ್ಲ ಧರ್ಮದ ಬಗ್ಗೆ ಒಂದು ಇನಿ ಗಣಪತಿ ಪೋರೆ ಎಲ್ಲ ಎದುರು ಮಲ್ಲ ಒಂದು ಡಿಜೆ ಬೋನುಂಡು ಅವಳು 4 ಕ್ವಾರ್ಟರ್ ಪಾಡ್ದು ಓಕೆ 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 ಸರಿ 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 ಎಸ್ ಸರ್ ಇರೇ ಸೂಕ್ಷ್ಮವಾದ ತೂತರ ಈ ವಿಚಾರನಂದು ಪಂದ್ಯನ ಮನಸ್ಸು ಬರೋದುಂಡು ಇರೇಗ ಐತಲೆ ಕಡೆ ಐತೆ ತಪ್ಪು ಪನ್ಪುನಂಚಿನ ವಿಚಾರ ಓ ತಪ್ಪು ಒಂದು ಅದು ಪುಣ ಒಂದು ಎಂದೇರು ನೀರು ಪನ್ಪುನಿ ಅದು ಏರು ಟಿವಿಡ್ ಬಂಡರು ಏನು ಮನಗೆ ಆಯ್ತು ವೈರಲ್ ಆತಂದ ಮಾಂಜಿದ ಬಗ್ಗೆ ಪದ್ಯ ಮಂತಿನ ದೇವರ ದಾಟಿದ ಆ ದಾಟಿಗೆ ಜನಕ್ಕೆ ವೈರಲ್ ನಾವು ಬೇರೆ ಮಿಸ್ಟೇಕ್ ಅದನ್ನ ತಪ್ಪ ಅದನ್ನ ಬಂದು ಬರೋದಿಲ್ಲರತ್ತೆ ಎಲ್ಲಕ್ಕೆ ನಾವು ದಾಲ ತಪ್ಪೇ ಯಾರ ಕಾಲ ಆಯ್ತಾ ದಾಟಿನ ಮಾತ್ರ ಬಂತೀನಿ ಶಿವೈ ಅವ್ರನ ಬಗ್ಗೆ ಇಜಿಜಿ ಯಾನ್ ತಪ್ಪಾದನಂದು ಪನೊಂದಿಜ್ಜಿ ಇಂಚ ತಪ್ಪಾತಿನ ವಿಚಾರ ಬೈದಿತ್ತನಂದು ಯಾನ ಐತ ಬಗ್ಗೆ ಪ್ರಶ್ನೆ ಈರ್ ಪನ್ನತಿ ಕಾಲರ್ ಬೈದ್ನಕ್ಕೆ ಕೆಲವು ಜನ ಬನ್ನಿ ಈರ್ ಪಂತಿಜಾರ ಸರಿ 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 ಇಜಿ ನಿತಿನ್ ಬೀಸಾಲಿ ಅಂದ್ರೆ ಪಂತಿಜಾರ ಸರಿ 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 ಅಣ್ಣ ಸರಿ ಸರಿ ಥ್ಯಾಂಕ್ ಯು ಈರ್ನ ಕಾಲರ್ ನಕ್ಲಿ ತಪ್ಪಾತನ ಇರ್ನ ವೈಡ್ ಬಂತನ ಆಯ್ಕೆ ಬನ್ನಿ ಈರ್ ಅವೇನು ಇತ್ತ ಈರ್ ಕುಲ್ದಾರತ್ತೆ ನಮ್ಮ ಧರ್ಮದ ಬಗ್ಗೆ ನಮ್ಮ ದೇವರ ನಂಗೆ ಮೆರವಣಿಗೆ ಎಲ್ಲ ನಿಜ ಸರ್ ನಿಜ ನಿಜ ನಮ್ಮ ಎಂಕ್ಲ ಒಂಜಿ ಪ್ರಶ್ನೆ ಉಂಡು ಆ ಪದ್ಯಡ್ ಓ ವಿಚಾರ ನಮ್ಮ ಆಸ್ತಿಕರಿಗೆ ಬೇಜಾರಾತನಂದ ಒಂಜಿ ಇರಗ ಗೊತ್ತುಂಡ ವಾ ವಿಚಾರ ಬನ್ನಿ ಹೆಂಗ ಅಂದ ಇರ್ ಮಾಂಜಿ ಇದ ಪದ್ಯಡರ್ನ ಅವು ದಾಟಿ ಹೆಂಗ ಅರ್ನ ರಾಗ ಭಕ್ತಿಗಿದೆ ರಾಗ ಓಕೆ ಸರ್ ಕೇನ್ಗೆ ಅವೇ ಎರಡನೇ ಕೇನ್ಗೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಧನ್ಯವಾದ ಎಸ್ ಸರ್ ದಾದ ಮಿಸ್ಟೇಕ್ ಮಿಸ್ಟೇಕ್ ಸರ್ ಒಂಜಿ ದಾದ ಬಂದಾಗ ಜನುಮೋಡೆ ಬತ್ತಿ ಬೊಕ್ಕ ಉಲ್ಲ ನಮ್ಮ 4 ದಿನ ಪನ್ಪುನ ಫಸ್ಟ್ ಯಾನ ಒಂಜಿ ಲೈನ್ ಐಟ್ ಪಂತೆ ಸರ್ ನೆಟ್ ಯಾನ ಮಾತೆರಡ ಎಂಕ್ ಸಪೋರ್ಟ್ ಕೊಡ್ತೀನಿ ಅಂಚಿನ ಪ್ರತಿಯೊರಡೆ ಅಲ್ಲ ಪ್ರತಿ ತುಳುನಾಡದ ಜನಕಲ್ದ ಒಂಜಿ ವಿನಂತಿ ನೆಟ್ ಕೂಡ ತರ್ಕ ಬುಡ್ಚಿ ದಾಯಗೆ ಬಂದಾಗ ತುಲೆ ಸರ್ ಯಾನ್ ಎಕಡೆ ಪನ್ಲೆಕ್ಕನೆ ಒಂಜಿ ಆಸ್ತಿಕ ವರ್ಗ ಭಾರಿ ಒಂಜಿ ದೇವರನ ಮಿತ್ತು ಭಕ್ತಿ ಉಪ್ಪುನ ಕಲೆಗೆ ನೆಟ್ಟೆ ತಾಗದನ ಒಂದು ಬೇನೆ ಆತನ ಆ ಬೇನೆ ಎಡ್ಡ ರೀತಿ ರಿಯಾಕ್ಟ್ ಮಲ್ದಿನ ಕಲೆಗೆ ಯಾನ್ ಯಾಪಲ ಕೈ ಮುಗಿದು ಕ್ಷಮೆ ನಟ್ಟೊಂಬೆ ಆ ತಪ್ಪನ್ನ ತಪ್ಪೆ ಅನ್ನ ಯಾಪೋಗ್ಲ ತಪ್ಪೆ ಆಂಡ ಸರ್ ಯಾನು ವಿರೋಧ ಮಲ್ಪುನವೇನು ಬುರ್ಚಾಂದಿನ ಪಂತಿನ ಕಲೆಗೆ ಈ ಜನಕಲೆ ಖಾಲಿ ವಿರೋಧ ಉನೇ ನಮ್ಮ ಕೂಡ ತರ್ಕ ಮಲ್ಪ ಸರಿ ತಪ್ಪು ಇರೇಗ ಯಾನ್ ಮಸ್ತ್ ಕಮೆಂಟ್ ಓದಿರ ಒಂಜಿ ವಿಚಾರ ಕಮೆಂಟ್ ಓದಿರ ನಂಚಿನ ವಿಚಾರ ವಾ ವಿಚಾರಕ್ಕೆ ವಿರೋಧ ಮಾಡ್ತಾರೆ ಬಂದ ಎಲ್ಲಿ ಒಂಜಿ ರಿಕ್ವೆಸ್ಟ್ ಏನಂದ್ರೆ ವಾ ವಿಚಾರಕ್ಕೆ ವಿರೋಧ ಮಾಡ್ತಾರೆ ಅವೇ ಸರ್ ಅವು ಜನಮೋಡೆ ಬತ್ತಿ ಬಕ್ಕ ಉಲ್ಲ ನಮ್ಮ 4 ದಿನ ಪನ್ಪುನ ಒಂಜಿ ಲೈನ್ ಯಾನ್ ಅಲ್ಪ ಐಟ್ ಪಂತೆ ಅವೇನು ಮೀಂದೆ ಕರೆಕ್ಟ್ ಮಾಡ್ತೀನಕ್ಕೆ ಬೇಜಾರಾಯಿನಿಂದ ಒಂಜಿ ಭಕ್ತಿ ಗೀತೆನ ಎಂಕುಲು ಎತ್ತೆ ಒಂಜಿ ಸರ್ ಒಂಜಿ ಕುಸ್ತಿ ಅಂದತ ಕಬಡ್ಡಿ ಕೋಚ್ ಒಂಜಿ ಭಾರಿ ಎಡ್ಡೆ ರೀತಿದ ಒಂಜಿ ಪಂತಿನ ಪಾತ್ರದ ಬಂದಾಗ
ರಾಮ್ ಯಾನ್ ನಿನ್ನ ಇರ್ನ ಮಸ್ತ್ ಫಸ್ಟ್ದ ಸಾಂಗ್ ನಾನು ಇರ್ನ ಅಭಿಮಾನಿ ಬೊಕ್ಕ ಮಸ್ತ್ ಹೆಂಗೆ ಇಷ್ಟ ಆತಾರೆ ಬೊಕ್ಕ ಈ ಒಂದು ಸಾಂಗ್ ಹಿಂಗೆ ದಾಯ್ ಬೇಜಾರು ಅನ್ಪನಾಗ ಯಾನೊಂದು ಭಜನೆ ಪಂಪಿನ ವ್ಯಕ್ತಿ ಯಾನೊಂದು ದೇವ್ರನ್ನ ಭಜನೆ ಪಂಪಬಹುದು ಆ ಟೈಮುಡು ಯಾನ್ ಈ ಒಂದೇ ಭಜನೆಯನ್ನು ಪಂಡೆ ಅಂದಾಂಡ ಆ ಟೈಮುಡು ಹಿಂಗೆ ಈರ್ನ ಪಂತಿನ ಒಂದು ಮಂಡೆ ಬಂಡ ಹಿಂಗೆ ಅವು ಮಸ್ತ್ ಹರ್ಟ್ ಆಗ್ಬಿಡು ಮಸ್ತ್ ಬೇಜಾರು ಆಗ್ಬಿಡು ಪನ್ಪನ ಪಾತ್ರ ಅವು ನಿಜ ಆರ ಪಂತಿನ ಪಾತ್ರ ಏರ್ಲ ಒಂಜಿ ಭಕ್ತಿ ಗೀತೆ ಆ ಟೈಮುಡು ಪನ್ನ ಸರ್ ಅವೇ ಒಂಜಿ ಸಾಂಗ್ ಅರ್ನ ಮಂಡೆ ಬತ್ತು ಇಂಚ ಎನ್ನ ಮೀಂದ ಬಗ್ಗೆ ಅವನು ಬೇತಿನ ಒಂದು ಮಲ್ತಿದ್ದ ರಾಮ್ ಅನ್ಪನು ಬೇಜಾರು ಉಪ್ಪುಣು ಮನಸ್ಸಿಗೆ ಆಸ್ತಿಗ ವರ್ಗ ದಯಪನಾಗ ಅಕ್ಕಲು ಮಸ್ತ್ ದೇವರನ್ನ ನಂಬುವರು ದೇವರ ಮಿತ್ತು ಭಕ್ತಿ ಜಾಸ್ತಿ ಇಪ್ಪುಂಡು ಅಂಚಿನ ಕಲೆ ಬೇನೆ ಆಪುಂಡೆ ಸರ್ ಅವೇ ನಾವು ದಾನ ಬರ್ಲಾ ಓಕೆ ಬಾರಿ ತೂಕದ ಪಾತ್ರ ಪಂಡರ್ ಈ ಪಾತ್ರಕ್ಕೆ ಏನಾಗ ವೇತು ಟೀಕೆ ಮಲ್ತಿನ ಜನಕ್ಕೂ ಈ ಪಾತ್ರನ ಹೊರಕ್ಕೆ ಏನ್ಲೆ ಆರ್ ಪಣ್ಣೆಂಚಿನ ಪಾತ್ರನ ಎನ್ನ ರಾಮ್ ಸಲೆನರಿಗೆ ದಾಯ ಪನೊಂದುಲ್ಲ ಈ ವಿಚಾರ ಪನ್ನಾಗ ಆರ್ ಪಂತಿನಂಚಿನ ವಿಚಾರಗ ಅರೆ ತಪ್ಪು ನಟ್ಟದಿತ್ತೇರು ಅಂಡಲ ಐದು ಬೊಕ್ಕಲ ಆಯ್ನಂಚಿನ ವಿಚಾರ ಐದು ಬೊಕ್ಕ ಆರ್ ಪನ್ಪುನ ಪಾತ್ರೆಡ ತೂಕ ಉಂಡು ಆರು ಬಾರಿ ಪೊರ್ಲುದ ಪಾತ್ರ ಪಂಡ ಆಸ್ತಿಕ ವರ್ಗದ ಅದೊಂಡು ನಿಜವಾದ ನೈಜವಾಯಿನಂಚಿನ ಭಕ್ತರು ನೈಜವಾಯಿನಂಚಿನ ಆರಾಧನೆ ಮಲ್ಪನಾಕ್ಲು ಭಜನದ ವಿಚಾರ ಪ್ರಸಂಗ ಪಂಡೇರಾರು ಒಂದು ಆಯ್ನಂಚಿನ ವಿಚಾರ ಎಸ್ ಅಂಡ ದೇವೇರು ನಮ್ಮ ಕಟೀಲ್ದ ಅಪ್ಪೆ ಆ ಕಟೀಲ್ದ ಅಪ್ಪೆನ ಬಾರಿ ಪೊರ್ಲುದ ಪದ್ಯನ ರಾಮ್ ಸಾಲ್ಯನ್ ಆರ ಸ್ವತಃ ಪನ್ಪೇರು ಬಾರಿ ಪೊರ್ಲುದ ಪದ್ಯ ಸೂಪರ್ ಹಿಟ್ ಆಯ್ನಂಚಿನ ಪದ್ಯ ಅಂಚನೆ ತುಲಾರ್ದ ಮಾತ ಜನಕುಲು ಬಾರಿ ಮಲ್ಲ ಮಟ್ಟಿಡು ಪುಗರ್ತೆ ಕೊರಿಯರು ಪ್ರಶಂಸೆ ಕೊರಿಯರು ಈ ಪದ್ಯಗ್ ಬಾರಿ ಪುಗರಿಯರು ನಮ್ಮ ರಾಮ್ ಸಲ್ಯನ್ ಪಂತಿನಂಚಿನ ಕಟೀಲ್ದ ಅಪ್ಪೆನ ಬಾರಿ ಪೊರ್ಲುದ ಪದ್ಯ ಅಂಚಿನ ಒಂದು ಅವಕಾಶ ಕೊರ್ನಾರು ಉದಯ್ ಭಾಸ್ಕರ್ ಅರೆಗೆ ಹ್ಯಾಟ್ಸ್ ಆಫ್ ಅನ್ನೋದು ಮುಲ್ಪಾಡ್ದು ಈ ಕಾರ್ಯಕ್ರಮ ಮಾಡಿದ ನೇರವಾದ ಉದಯ್ ಭಾಸ್ಕರ್ ಹ್ಯಾಟ್ಸ್ ಆಫ್ ಅನ್ಪದ ಅಪ್ಪನಾಗ ಟೀಕೆ ಟಿಪ್ಪಣಿ ಮಾಡ್ಬಿಡಕ್ಲು ಎತ್ತೋ ಜನ ದಿಕ್ವೇರ್ ರೋಡ್ ಪೋಪಿನಕ್ಲು ಬರ್ಪಿನಕ್ಲು ಮಾತ ಬರೋದು ಉಪ್ಪೇರ್ ಅಡ ಒಂಜಿ ಜನ ಎದುರು ಬರ್ತದ ಯಾನ್ ಅವಕಾಶ ಕೊರ್ಪೆ ಪರ್ಪುರಂಚಿನ ವಿಚಾರಡ್ ದುಂಬ ಇದಿನಾರು ಉದಯ ಭಾಸ್ಕರ್ ಸೊ ಅರೆಗೆ ಹ್ಯಾಟ್ಸ್ ಆಫ್ ಅನ್ನೋದಿಲ್ಲ ಫಸ್ಟ್ ಆಫ್ ಆಲ್ ಬಾರಿ ಪೊರ್ಲುದ ಪದ್ಯ ಪಂತಾರೆ ಕಟೀಲ್ದ ಅಪ್ಪನ ಬಗ್ಗೆ ಅವು ಏತು ಜನ ದಾದ ಟೀಕೆ ಟಿಪ್ಪಣಿ ಮಲ್ದೇರು ಅವೇನು ಆ ಪದ್ಯನ ತೂತಿಜಾರ ಅದ ಪ್ರಶ್ನೆ ಎಲ್ಲ ಬರ್ಕೊಂಡು ಸೈತ ಬಗ್ಗೆ ಪಾತ್ರ ಕುಡಂಜಿ ಕಾಲರ್ ಅಲ್ಲ. ಹಲೋ ಸರ್, ನಮಸ್ತೆ. ನಮಸ್ತೆ ಸರ್. ನಮಸ್ತೆ ಸರ್, ಕೇನುಂಡೆ? ಹಲೋ. ಹಲೋ ಸರ್, ಕೇನುಂಡೆ? ಸರ್ ನಮಸ್ತೆ. ನಮಸ್ತೆ ಸರ್, ನಮಸ್ತೆ. ಧ್ವನಿ ಕೇಳ್ತಾ ಇಲ್ಲ ಸರ್. ಕೇನುಂಡೆ ಸರ್? ಕೇನುಂಡೆ ಪಲ್ಲೆ ಸರ್. ಇದನ್ನ ಪುದರ್ ಒಲ್ಪಡ್ದು ಸರ್. ನಂದನ್ ಪಂಡದು ಬೆಳ್ತಂಗಡಿ ಪಾತ್ರ ನಂದನ್ ಬೆಳ್ತಂಗಡಿ ಪಾತ್ರ ಸರ್. ಸರ್ ಹೆಂಗ್ ರಾಮ್ ಸಾಲಿ ಅಂದ್ರೆ ಪಾತ್ರ ಐತೆ ನಾ ಮಸ್ತ್ ಸಾಂಗ್ ಮತ್ತ ಮಾರಿ ಶೋಕು ಬರ್ಪುಂಡು ಫೇಸ್ಬುಕ್ ಅವ್ರ ಲೈವ್ ಬರ್ತದೆ ಕೆಲವು ಮತ್ತ ವಿಷಯನ ಪಂಡೇರು ನಿಜಾದ ಆರೆಗೆ ಏಪೋಲ್ ಎಂಗ್ಲ ಒಂದು ಸಪೋರ್ಟ್ ಇಪ್ಪುಂಡೆ ಅರೆಗೆ ಆರೆ ಫಸ್ಟ್ ಕೊಂಚ ಲಾಕ್ ಡೌನ್ ಬಂಜಿಗೆ ಒಂದು ಸದ್ಯ ಬಂದಿತ್ತೇರು ಬಾರಿ ಒಂದು ಖುಷಿ ಆಗ್ತದೆ ಆರೆಗೆ ಏಪೋಲ್ ಎಂಗ್ಲ ಸಪೋರ್ಟ್ ಇಪ್ಪುಂಡು ಆರೆಗೆ ನನಲಾತ ಒಂಜಿ ದೇವರು ಮಲ್ಲ ಮಲ್ಲ ಸ್ಟೇಜ್ ಪೋದು ಪನ್ಪುನಂಚಿನ ಒಂಜಿ ಆಶೀರ್ವಾದನ ಕಟೀಲ್ ಅಪ್ಪೆಲ ಅಂಚನೆ ಆರು ಶಶಿತಿಲ್ದಾರ ಪನ್ಪುನ ಕೇಂಡೆ ಆ ಭಗವತಿ ಅಪ್ಪೆಲ ಆರೆಗೆ ಅನುಗ್ರಹ ಕೊರಾಡೆ. ಸೂಪರ್ ಸೂಪರ್. ಎಸ್ ಸರ್, ಎಸ್ ಸರ್. ಉಲ್ಲೆ ರಾಮ್ ಸಾಲಿ ರಡ್ಡ ಪಾತ್ರ ಪನ್ಪಾರೆ ಪಾತ್ರವರ? ಎಸ್ ಸರ್, ಎಸ್ ಸರ್, ಪಾತ್ರ ಸರ್. ನಮಸ್ಕಾರ ಸರ್. ನಮಸ್ಕಾರ. ಇನ್ನೊಂದು ಬಾರಿ ಮಲ್ಲ ಅಭಿಮಾನಿ ಅದು ಗೊತ್ತೆ. ಥ್ಯಾಂಕ್ ಯು. ಎಲ್ಲ ಒಂಚೂರು ಕಾಮಿಡಿ ಮತ್ತ ಮಂತೊಂದಿಪ್ಪೆ ಅಂದೆ ಅಂಚ ಈ ಪದ್ಯ ಫೇಸ್ಬುಕ್ ಲೈವ್ ಬತ್ತಿತ್ತಾರೆ ತೂದಿಪ್ಪೆ ಬಾರಿ ಒಂಜಿ ಈರ್ನ ಒಂದು ಕೇಂದ್ರ ಬಾರಿ ನಿಮ್ ಮನಸ್ಸು ಬೇಜಾರಲ್ಲ ಅಂದೆ ಈಗ ಟೀಕೆ ಟಿಪ್ಪಣಿ ಇನ್ನೊಂದು ಅನ್ಕೋಚು ಅವು ಇತ್ತು ನಾವಿ ಈರಾಗ ಹೆಂಗಲ್ಲ ಸಪೋರ್ಟ್ ಟೇಪಲ್ ಇಪ್ಪುಂಡು ಸರ್. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. ಸಪೋರ್ಟ್ ಉಪ್ಪರ್ ಸರ್ ನಿಕಲ್ಲ ಪ್ರೀತಿ ಉಮಾಕೆ ಹೆಂಗೆ ಇತ್ತು ನಂದ ಶಾರ್ಲ ಮಂತೊಂದಿಪ್ಪೆ ಬೊಕೊಂಜಿ ಕಟೀಲ್ ಅಪ್ಪೆನ ಪದ್ಯ ಬಂದಾರು ಇರೇ ಮಲ್ಲ ಅಲ್ಲ ಪ್ರೋಗ್ರಾಮ್ಗೆ ಹೋದು ಎಡ್ಡೆ ಒಂಜಿ ಬಾರಿ ಮಲ್ಲ ಸ್ಟೇಜ್ ಒಂಜಿ ಒಂದು ಅಂಪನಂಚಿದ ಒಂಜಿ ಅವಕಾಶ ಸಿಕ್ಕದು ಸರ್. ಎಸ್ ಎಸ್. ಒಂದು ನಿಜವಾಯಿನ ಪುರ ಹಾರೈಕೆ ಪುರ ಬಂತ ನೆಕ್ಸ್ಟ್ ಎಂಕ್ ಒಂದೇ ಫೇಸ್ಬುಕ್ ಅವ್ರು ಸೋಷಿಯಲ್ ಮೀಡಿಯಾ ಅವ್ರು ಎಂಕ್ ಈತ ಸಪೋರ್ಟ್ ದಿಕ್ಕನಾಗ ಕೆಲವು ಸಾರಿ ಅవి ಎನ್ನಗ ಮಸ್ತ್ ಒಂದ್ ಸೈಡ್ ಖುಷಿಲ ಆಪುಂಡು ಒಂದ್ ಸೈಡ್ ದುಃಖ ಬರ್ಪುಂಡು ದಯಪನ್ನಾಗ ಈತ ಪೂರ ನಂಗೆ ಸಪೋರ್ಟ್ ಕೊರೊಂದುಲ್ಲೇರು ಜನಕ್ಕುಲು ಇಂಜಿ ರಪ್ಪ ಏನ ನಿತ್ಯ ದರ್ಬಾರ ತಗೊಂದುಲ್ಲೇರು ಎತ್ತು ಸಪೋರ್ಟ್ ತಿಕ್ಕದು ಮನ್ನಾಗ ಯಾನ್ ಕನ ಮನಸ್ಸಿಡ್ಲಿ ಎಂದುಪಾಯ ಸರ್ ಎತ್ತು ಜನ ಕಾಲ್ ಮಾಡ್ಬೇಕು ಕುಡೊಂದು ಜನ ಯಾನ್ ಜನಕುಲ್ಡ ಒಂಜಿ ಕ್ಷಮೆಗೆ ಏನ್ರೆ ಮಂತೊಂದುಲ್ಲೆ ದಯಪನ್ನಾಗ ಸರ್ ಈ ಒಂಜಿ ಮೋಕೆನು ಮಸ್ತ್ ಜನದ ಉಪ ಒಂದುಲ್ಲೇರು ದಯಪನ್ನಾಗ ಫೇಸ್ಬುಕ್ ಎಂಕ್ ಮಸ್ತ್ ಮೆಸೇಜ್
ಮಸ್ತ್ ಪೂರ ರಿಕ್ವೆಸ್ಟ್ ಬರೋಬರ್ ಪ್ರತಿ ರಿಕ್ವೆಸ್ಟ್ ಆಕ್ಸೆಪ್ಟ್ ಮಾಡಿದೆ ಪ್ರತಿಯೊರ ನಂಬರ್ ಕೇಂದ್ರಗಳ ನಂಬರ್ ಕೊಡ್ತೆ ಎರೆಗಳ ಎಜ್ಜಿನ ಬರ್ತಿಜಿ ಪ್ರತಿಯೊರ ಕೇಂದ್ರಗಳ ಪೂರ ನಂಬರ್ ಕೊಡ್ತೆ ಎರೆಗಳ ಕಾಲ್ ಮಾಡ್ಲು ಆ ಟೈಮ್ ಎಲ್ಲ ಪಾತೆ ಅಂಡ ಮೆಸೇಜ್ ಗೆ ಹೆಂಗ್ ರಿಪ್ಲೈ ಕೊರ ಒಂದಿಜ್ಜಿ ಸರ್ ದಯಪನ್ನಾಗ ಒಂಜಿ ಮಸ್ತ್ ಮೆಸೇಜ್ ಬರ್ಕೊಂಡು ಫೇಸ್ಬುಕ್ ಮೆಸೆಂಜರ್ ಅಪ್ಪಗೆ ಹೆಂಗಾಗಿ ರಿಪ್ಲೈ ಕೊರ್ರೆ ದಯಪನ್ನ ಒಂಜಿ ರಿಪ್ಲೈ ಕೊಡ್ಲಿ ಕೂಡ ಒಂಜಿ ಮಲ್ಪೇರು ಅಪ್ಪಗೆ ಹೆಂಗಾಗಿ ರಿಪ್ಲೈ ಕೊರ್ರೆ ಅಂಚ ಮಸ್ತ್ ಜನಕ್ಕೆ ಬೇಜಾರಾದ ದಾಯಿ ಇಮೆ ಇಂಗ್ಲಿ ಈತ ಮೋಕೆ ದುಪ್ಪ ಈತ ಮೆಸೇಜ್ ಮಂತಂದಿಲ್ಲ ಇಮೆ ರಿಪ್ಲೈ ಕೊರ್ಪುಜಿ ಮನಸ್ಸು ಡುಪ್ಪು ಯಾನ ಒಂಜಿ ವ್ಯಾಪಾರಿ ಕಾಣಿರ್ದು ಬಯ್ಯ ಅಂಚದ ಕೈಗೆ ರಿಪ್ಲೈ ಕೊರ್ರೆ ಆಪುಜಿ ದಯ ಮಲ್ತದ ಪ್ರತಿಯೊರಿಲ್ಲ ಏರ್ ಪುರ ಹಿಂಗೆ ಮೆಸೇಜ್ ಮಂದಾರು ದಯಮಲ್ತೆ ನಂಗೆ ಹೆಂಗೆ ಕ್ಷಮೆ ಕೊರ್ಲೆ ಹಿಂಗೆ ಐಕ್ ರಿಪ್ಲೈ ಕೊರ್ರೆ ಒಂದಿಜ್ಜಿ ಏರ್ಲ ಬೇಜಾರ್ ಮನ್ಪುಚ್ಚಿ ಎನ್ನ ನಂಬರ್ ಉಂಡು ಯಾಪಲ ನಿಗಲ್ ಕಾಲ್ ಮಾಡ್ಬಲಿ ಆನ್ ಪಾತಿರುವೆ ಪ್ರೀತಿ ರೂಪಾಯಿ ಹಿಂಗೆ ಕಾಲ್ ಮಾಡ್ದಾಡಿ ಯಾಪಲ ನಿಗಲ್ ಆನ್ ಪಾತಿರುವೆ ದಯಮಲ್ತೆ ಕ್ಷಮೆ ಕೊರ್ಲೆ ನಿಜ ನಿಜ ಬೇರೆ ಒಪ್ಪುಂಡು ನಮ್ಮ ಬೇಲೆ ಮಂತದುಪ್ಪ ಅತೆ ಟೈಮ್ ಬಂದ ಬಾರಿ ಕಮ್ಮಿ ಉಪ್ಪು ನಾವೇನೊಂದು ಅರ್ಥ ಮಂತ ನೋಡಿ ಬಂದ ಜನಕ್ಕೂ ಎಸ್ ಅರ್ಥ ಮಂತನು ಬೇರೆ ಆಯ್ತು ಒಟ್ಟಿಗೆ ಸರ್ ಈ ನಮ್ಮ ಇರ್ನ ಈ ಪದ್ಯ ಪುರ ತೂದು ಕೇಂದು ಖುಷಿಯಾದ ಇರ್ ಬೇರೆ ಮನ್ಪನಡೆ ಜನಕ್ಕೂ ಬೈದಿನ ಬರ್ಪೇರು ಮಸ್ತ್ ಜನ ಬರ್ಪೇರು ಹಿಂಗಿತ್ತೆ ನಂದಳಿ ಕೇಳಲ ಎನ್ನ ಇಂಚೆನಿ ಅನ್ನ ಪದ್ಯಕ್ಕೆ ಖುಷಿ ಏನಕ್ಕೂ ಜಾಸ್ತಿ ಬರ್ತದೆ ಹಿಂಗ್ ಸಪೋರ್ಟ್ ಕೊಡ್ತೀನಿ ನಾವು ಮಸ್ತ್ ಜನ ನಂದಳಿ ಕೇಳಿ ಹಿಂಗ್ ಮಸ್ತ್ ಜನ ಸಪೋರ್ಟ್ ಕೊರೋದು ಯಾನ್ ಕಾಂಡೆ ಒಂಜಿ ವಾಟ್ಸಾಪ್ ಯಾನ್ ವಿಡಿಯೋ ಪಾಡ್ದು ಬಿಡ್ಪೆ ಮೀನ್ದ ಪುರ ಬಟ್ ರಮಣ್ಣ ಅದೇ ಮೀನ್ ಪಂದ್ ಕೇಂದ್ ಬತ್ತದ ಅಕಲ ಟೈಮ್ ಹಾಕಲ್ ಬರ್ತದೆ ಅನ್ನ ಮೀನ್ ಕೊನೋಪೇರು ಮಸ್ತ್ ಸಪೋರ್ಟ್ ಕೊರೋದಿಲ್ಲ ನಂದಳಿಕೆ ತಕಲಿಗೆ ಮಸ್ತ್ ಟ್ಯಾಂಕ್ಸ್ ಬರೋದಿಲ್ಲ ದಯ ಬಂದಾಗ ಒಂಜಿ ಗುರ್ತದಾಂತಿನ ವ್ಯಕ್ತಿ ಎತ್ತು ದೂರದ ಊರುಡು ಬತ್ತದ ಬೇರೆ ಮಂತೊಂದಿಲ್ಲ ಆಯಗ್ ಈತ ಪುರ ಸಪೋರ್ಟ್ ಕೊರಡು ಆ ಒಂಜಿ ಪ್ರದೇಶದ ಜನಗಳು ಎತ್ತು ಮೋಕೆದುಪ್ಪ ಐಕ್ಯಾನಿ ಆಫಲ ಆಬಾರಿ ಅದುಪ್ಪೆ ಇರ್ನಿಲ್ಲ ಸಸಿ ಇತ್ಲು ನಂದಳಿಕೆ ಈತ ದೂರ ಉಂಡು ದಾನೆ ಪನಗ ದಾಲೇಜಿ ಯಾನ ಫಸ್ಟ್ ಅಲ್ಪ ಲೈನ್ ಮಲ್ತಂತೆ ಫಸ್ಟ್ ಹೆಂಗ ಎನ್ನ ಒಂಜಿ ಫ್ರೆಂಡ್ ಉಳ್ಳೇರು ಶೇಖರನ್ನೇ ಬಂದು ಎಂಗೆಲ್ಲ ಫ್ಲಾಟ್ ಇಡೀ ತೀರ್ಥಡು ಸೆಲೂನ್ ಒಂದಿತ್ತು ಶಾಪ್ ಇತ್ತು ಅಂಚೆ 6 ರೂಪಾಯಿ ಕಲ್ತ ಶಾಪ್ ಮಾರ್ದಬೇಕು ಆವುಲ್ಲ ನಂದು ಆರ್ನ ಬೆಲ್ಮಂಡೆ ಪಾಡಸರು ಅಂತ ಆರಿಂಗ್ ನಿಜವಾದ ನಂದಲಿಗೆ ಕಂತಿನಿ ಏನ ಬೆಲ್ಮನಲ್ಲಿ 90 ನಿಜವಾದ 6 ಶೇಖರನ್ನೇ ಕಾರಣ ಮಿಗಿ ಶಿವನ್ಯ ವಲಯ ಶಿವನ್ಯ ಬಂದು ಅಕುಲೆ ತೊಂಬೋದೇನ ಸುರುಗು ಪ್ಲೇಸ್ ಬರ್ದು ಪೇರು ಬಲೆ ರಾಮಣ್ಣ ಇಂಗ್ ನೆಟ ಬೇರೆ ಇದು ಸೆಟ್ ಅಪ್ ಬಲೆ ಮಲ್ಪ್ಲೆ ಅಕುಲ್ ಸಪೋರ್ಟ್ ಕೊಡ್ದು ಅಕುಲೆ ತೊಂಬೋದು ಅಲ್ಪ ಪುರ ಏನೋ ಅಂತ ಮಸ್ತ್ ಸಪೋರ್ಟ್ ಕೊಡ್ತಾರೆ ರೈಟರ್ ಬಕ್ಕೊಂಜಿ ರಾಕೇಶ್ ಬಂದು ವೆಲ್ಡಿಂಗ್ ಶಾಪ್ ದಾರು ಓಕೆ ವಿಶ್ವನ್ನೇ ಬಂದು ಪುರ ಮಸ್ತ್ ಸಪೋರ್ಟ್ ಕೊಡ್ದೆ ನಾನು ಅಲ್ಪ ಆತೆ ಎಸ್ ನಂದಳಿಕೆ ದಕ್ಲೆಗೆ ಥ್ಯಾಂಕ್ಸ್ ಪನ್ನೊಂದುಲ್ಲೆ ರಾಮಸಾಲಿ ಅಂದ್ರೆ ಸೊ ಆಯ್ತೊಟ್ಟಿಗೆ ಕುಡಿನಿ ಕಾಲ್ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ತಾರಾ ಶೆಟ್ರೆ ನಮಸ್ತೆ ಸರ್ ನಮಸ್ತೆ ತಾರಾ ಶೆಟ್ರೆ ನಮಸ್ಕಾರ ರಾಮಸಾಲಿ ಅಂದ್ರೆ ನಮಸ್ಕಾರ ಸರ್ ನಮಸ್ಕಾರ ತಾರಾ ದೊಡ್ಡ ಒಂಜಿ ಸಿಂಗರ್ ಆವಡು ಒಂಜಿ ನಾಟಕ ಬರೆಪುನಕ್ಲೆಗ್ ಆವಡು ಅಕ್ಲೆಗ್ ಒಂಜಿ ಹಾಬಿ ಉಂಟು ಪಂಡ ಓಲ್ ಅಕ್ಲೆ ಒಂಜಿ ಮನಸ್ಸಿಡು ಒಂಜಿ ಓಲ್ ಮಾಡಲ್ ಒಂಜಿ ಪದ್ಯ ಪನ್ಪುನ ಒಂಜಿ ಅಕ್ಲೆ ಒಂಜಿ ಅವು ಅಕ್ಲೆಗ್ ಒಂಜಿ ಕೊರ್ತಿನ ಕಲೆ ಅಕ್ಲೆಗ್ ಅಕ್ಕುಲಪ್ಪಗ ಒಂಜಿ ಪದ್ಯ ಪನ್ನಗ ಐನ್ ನಿಜವಾಗ್ಲೂ ಅಕ್ಲ ಮನಸ್ಸಿಡು ಅಕ್ಲು ಬೋರ್ಡ್ ಪನ್ಪುಜೇರು ಉದಾಹರಣೆಗೆ ಇರ್ತುದು ಪರು ಕೆಲವು ಬಾಗಡವಡು ಕೆಲವು ಪಾರ್ಟಿ ದಲ್ಪೋಲ್ಲ ಫುಲ್ ನಕ್ಲು ದಾಟ ಅಕ್ಲೆ ಒಂಜಿ ದಾಟಿ ನಾ ದಾಟಿಗೆ ಹೂ ಪದ್ಯ ಪನ್ಪೇರು ಇವನು ನಾಟಕ ಬರೇ ನಗಲಂಚೇನೆ ಕೆಲವು ದೈವ ದೇವರೇನು ಒಂಜಿ ಮನ್ಪುರು ಅವಲ ಕೆಲವದಕ್ಲೆ ತಪ್ಪು ದೋಜುಂಡು ಕೆಲವದಕ್ಲೆ ಒಂಜಿ ನಿಜವಾದ ನಾಟಕ ಬರೆಪುನ ದೈವ ದೇವರಿಂದ ನಿಂದನೆ ಮಂತದ ಬರೆಪುನತ್ತ ಒಂಜಿ ಜನಕ್ಲೆ ಒಂಜಿ ಖುಷಿ ಬರ ಬರೆ ಬಂಚದ ಪುನಗ ಬೇರೆ ರಂಶಾಲೆಲ್ಲ ನಿಜವಾದ ಒಂಜಿ ಒರಿಯಾಗ ಒಂಜಿ ಭಕ್ತಿ ದಕ್ಲೆ ಒಂಜಿ ಬೇನೆ ಮನ್ಪೋಡು ಬಂದು ಬಾಯಿಡ್ ಒಂಜಿ ಪದ್ಯ ಬಂದ ಪನ್ನೊಂದು ಪೋಯರು ಎಂಟು ದೋಜಿನ ಈತ ಪುರ ವೈರಲ್ ಆದ್ ಒಂಜಿ ಮನುಷ್ಯ ಟೀಕೆನ ಆತನ ಓಲಾಳ ಒಂಜಿ ಒಂದು ಒಂಚಿನಾಳ ಮಿಸ್ಟೇಕ್ ಆದ ಆಯ ಭಕ್ತ ಸಮಾಜದ ಓರನೆ ಇಡೀ ಹೈಲೈಟ್ ಆತೆ ರಾಮಸಾಲಿಯನ್ಗೆ ಅವನ್ ಎಲ್ಲಿಯ ಪದ್ಯ ಬರೆದು ಆ ಟೀಕೆ ಬತ್ತಿನ ಇತ್ತ ಮೂಲಂಜಿ ನಮ್ಮ ಗುಡ್ಡ ಕುಲ್ಲಂಜಿ ಅವಕಾಶ ಸಿಗದು 5 ಬಕ್ಕಾರನ ಪದ್ಯ ಎಲ್ಲ ವೈರಲ್ ಆಟ ಅದಕ್ಕೆ ಸುಮಾರು ಜನ ಸಪೋರ್ಟ್ ಮಾಡ್ತಿದ್ರು ನಾನು ಹೆಚ್ಚಿನ ಮೆಟ್ಲಿಗೆ ಬಂತು ನಮ್ಮ ವೀಕ್ಷಕ್ಕೆ ದಯಪಂಡ ಒರಿ ಕಲೆ ಪದ್ಯ ಕತೆ ಬರೆಪನೆ ಆವಡು ಪದ್ಯ ಬಂದ್ಪನೆ ಆಯನ ಬಾಯಿದ ಪನ್ನಾಗ ಆಯ ಒಂಜಿ ಮನುಷ್ಯಗೆ ಬೇನೆ ಆವಡು ಬಂದದು ಇತ ಕೆಲವು ನಮ್ಮ ಇದೇ ಗೊತ್ತು ನೀತಿ ನಮ್ಮ ಟಿವಿ ಓವಾಡ್ಲಂಜಿ ಕತೆ ಬಂದಾಗ ಆಯ್ತು ಪಾಡುವ ನೇಟಿ ದಾದಾನ್ಲ ಜನಪಿಲೆಗೆ ಆವಡು ಒಂಜಿ ಜಾತಿಗೆ ಆವಡು ಧರ್ಮಕ್ಕೆ ಆವಡು ಸಾಲ ಇತ್ತು ಬೇರೆ ಮಂತಾರೆ ನಿಕ್ಲಿ ಖುಷಿ ಮಾಡ ಅವಿ ಲೆಕ್ಕ ಪಾಪ ಬೇರೆ ಒಂಜಿ ಪಂಡೇರು ನಿಜ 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 ಐದು ನಮ್ಮ ಐನೊಂಜಿ ಬೇನೆ ನಕ್ಲೆಗ್ಲಾರು ಕ್ಷಮೆಲೆಗೆ ಎಂದೇರು ಅದಿತ್ತದೊಂದು ಇತ್ತಾರೊಂಜಿ ಒಂಜಿ ಇದು ಮಾತ್ರ ಒಂಜಿ ಇಡೀ ಒಂಜಿ ರಾಮಸಾಲೆ ನೀರು ಬಂದದ್ದು ಇದು ಮಾತ್ರ ಜಗತ್ತು ಗೊತ್ತಾಗ್ಲೆಕ್ಕ ಒಂಜಿ ಗೊತ್ತಾಗ ಅವು ಜಾಗನ ಒಂಜಿ ಟೀಕ್ ಆಲ್ ಮಂತ್ ಇಜಾರು ಮನಸ್ಸಿಗೆ ಬೇಜಾರ ನೆಟ್ಟಿನಿ ಅವ್ರೊಂಜಿ ಸಮಾಜ ಒಂಜಿ ಗಣ್ಯ ಮಾತಾಡಿ ಕುದರ್ಬೋಬರ್ ಜನ ಎಸ್ ಸರ್ ಎಸ್ ಸರ್ ಅಂಚನೆ ಕೂಡ ಆರ ಹಿಡಿದು ಬೊಕ್ಕ ಕಟಿಲ್ ದಪ್ಪನ ಬಾರಿ ಪೊರ್ಲುದ ಒಂಜಿ ಭಕ್ತಿ ಗೀತೆಲ ಪಂಡೆ ಅತೆ ಐತೊಂಜಿ ಐತ ಚಾಲೆಂಜಿಂಗ್ ಬಡದು ಆರೈನ ಕೊತ್ತೊಂದು ಇತ್ತದಲ್ಲ ಜನಕಲೆ ಅಂತ ರಾಮಸಾಲೆ ಮರಣ ಬಣ್ಣ ಪದ್ಯ ಬುದ್ಧಿ ಮಾಡಿ ಏತು ಒಂಜಿ ಭಕ್ತಿ ಒಂಜಿ ಪದ್ಯ ಪಂಡೇರು ಬಡಿ ಇತ್ತಾರೆ ಎಂಕುದೋಗಿ ಏತು ಮನಸ್ಸಿಗೆ ಬೇನೆ ಹತ್ತು ನಕ್ಲೆ ಇತ್ತ ಒಂಜಿ ಪದ್ಯಕ್ಕೆ ಅಕ್ಲೆ ಮನಸ್ಸಿಗೆ ಇತ್ತೆ ಖುಷಿ ಅವಡು ಒಂಜಿ ಅಪ್ಪನ ಪ್ರೀತಿ ಅವರಿಗೆ ಊಟ
ಅರೆಗ್ ನಿಜವಾದ ಅರೆಗ್ ನಿಜವಾದ ಒಂಜಿ ಪದ್ಯ ಪನ್ಪುನ ಕೆಪಾಸಿಟಿ ಉಂಡು ಆರೆಂಕ್ ತೋಜುಡು ಇತ್ತೆ ಒಂಜಿ ನಮ್ಮ ಈ ಟಿವಿಡಿ ಬತ್ತಿನ ಟೈಮ್ ನಲ್ಲ ಜನ ತುಂಬತ್ತೆ ಹೌದು ಅದನ್ನ ಅರೆಗ್ ಅವೇ ಕಟೀಲ್ ದಪ್ಪರೆ ಅರೆಗ್ ಒಂಜಿ ಆಶೀರ್ವಾದ ಮಾಡ್ತಿದ್ರೆ ಎಂಕ್ ತೋಜುಂಡು. ನಿಜ ಪಾತಾರ ಸರ್ ಒಂದು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ತಾರಾ ಶೆಟ್ರು ಬೋಳಾರ್ ಚಿತ್ರ ನಿರ್ಮಾಪಕರು ಹಳೆಕೋಟೆ ಕ್ಷೇತ್ರ ಮಾರಿಯಮ್ಮ ಸೊ ಅಂಚನೆ ಗೊತ್ತು ಪುನರ್ ನಮ್ಮ ಸಮಾಜದ ಗಣ್ಯ ವ್ಯಕ್ತಿ ಅವ್ರ ಒಂಜಿ ಪಾತೆರ ಬಾರಿ ಖುಷಿ ಆಂಡ್ ಬರ್ಮಣಂಚಿನ ವಿಚಾರ ಅದೇ ಬಣಗ ಒಂದು ಕಟೀಲ್ ಅಪ್ಪನ ಒಂಜಿ ಪ್ರಸಾದ ಬಂದು ಅಂದತ್ತೆ ಇರು ಎಡ್ಡ ಮನಸ್ಸು ಮಲ್ತಿನೇಕ್ ಅವ್ರನ್ನ ಸೇವೆ ಮಲ್ಪನ ಯೋಗ ಭಾಗ್ಯ ತಿಕ್ಕ ಅಂದತ್ತೆ ಅವು ಮಾತೆರೆಗಳ ಬರ್ಪುಜಿ ಆ ಪದ್ಯನ ಕಟೀಲ್ ಅಪ್ಪನ ಪದ್ಯನ ಪನ್ಪುನಂಚಿನ ಯೋಗ ಭಾಗ್ಯ ಏರೇ ತಿಕ್ಕೊಂಡು ಸಾಮಾನ್ಯ ಜನಕ್ಕೆ ಏರೆಗ್ಲ ತಿಕ್ಕುಜಿ ಈ ಸರಿ ಉಲ್ಲಾರ ಪನ್ನಾಗ ನೈಜವಾದ ಉಲ್ಲಾರ ಪನ್ನಾಗ ಅಪ್ಪನೇ ಕೊರ್ನಂಚಿನ ಒಂಜಿ ಪ್ರಸಾದ ಐಕ್ ರಾಮಸಾಲಿಯನ್ನು ಬೆಳೆ ಒಂದುಲ್ಲೇರಿ ಏರು ಚಿವುಟೋಡು ಪನ್ಪುನಕ್ಲು ನಿಜವಾಯಿನ ಕಾರ್ಯಕರ್ತೆ ಉದಯ ಭಾಸ್ಕರ್ ಸರ್ ಅರೆಗೆ ಯಾಪಲ ಯಾನ್ ಚಿರರುಣಿ ಯಾಪಲ ಅರೆ ಸೈನ ಮುಟ್ಟಲ್ಲ ಮದಪ್ಪ ಸೂಪರ್ ನಿಜ ಬಾರಿ ಪೊರ್ಲುದ ಪದ್ಯ ಉಂಡು ಬಿಫೋರ್ ದಟ್ ಕೊಡೊಂಜಿ ಕಾಲರ್ ಉಲ್ಲೇರು ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ನಮಸ್ತೆ ಇನ್ನ ಪುದರ್ ಒಲ್ಪಡ್ತದೆ ಸರ್ ಜೈದೀಪ್ ಅಂದ್ ಕೋಲಾರ್ದು ಬರ್ತಿರ್ನು ಹೊರ್ಕೋಡಿ ಹಿಡ್ದು ನಮಸ್ತೆ ಪಾತ್ರಲ್ಲ ಸರ್ ಅವೇ ಯಾನ್ ಟಿವಿ ಬಾರಿ ಕಡಿವೆದು ಪುನು ಒಂದು ಮಾತ ಬಣ್ಣ ಮೇರೊಂಜಿ ಮೇರ್ನ ತೂದಿತ್ತೆ ಮೇರೊಂಜಿ ವಿಡಿಯೋ ಮಲ್ದಿನ ಭಜನೆದ ಆರು ಬಂಡ ದಾಲಾರ್ ದಪ್ಪ ಮಲ್ದಿಜೆ ರೇಟ್ ಅವ್ರನ್ನ ದಪ್ಪ ಹೆಜ್ಜಿ ಆ ಲೆಕ್ಕೋಡು ಪನ್ಪುನ ಬೋಂಡ ಬೇತೆ 1000 ಬನೋಲಿ ಟೀಕೆ ಮಲ್ಪೇರ್ತಿ ಅಗಲೇ ಬನ್ಪುನ್ ಆರ್ನ ಆರ್ ಬಂಡದೆ ಆರು 5 ಬೊಕ್ಕಲ ಆರು ಕ್ಷಮೆಲಗೆ ಎಂದಿಯರ್ ಅವಲಾರಿ ಯಾನ್ ಅವಲ ದೂತೆ ಆರು ಕ್ಷಮೆಗೆ ಎಂದಿನ ಮನುಷ್ಯ ತಪ್ಪು ಮಾತೇರ್ಲ ಮಲ್ಪೇರ್ ಅಂಡ್ ಅವ್ರ ತಪ್ಪು ಮಲ್ದಿನೈಕ್ ಅವ್ರ ಕೇಂದಿರ್ಲ ಅಂಡ್ ಐತೆ ನನ್ನೆಲ್ಲ ಟೀಕೆ ಮಲ್ಪೇರ್ ಬಂಡ ಅಗ್ಲೆಗ್ ಆತ್ ಮತ ಬನ್ಪೇರದೆ ಅಗಲೇನವರ ಸ್ಟುಡಿಯೋ ಎತ್ತು ಪಾತೇರ್ ಪೌಡಿ ಸ್ಟುಡಿಯೋ ಪಂಡ ಅಗಲು ಪಂಡ ಈತ ನಮೂನಿ ಆಗಲೇ ಬೇನಾದಿ ಪೊಡ್ ಬಂಡ ಅಗಲು ಪಂಡ ಹಿಂದುತ್ವ ಮಸ್ತ್ ಎಡ್ಡೆಡ್ ಫಾಲೋ ಮಾಡ್ಕೊಂಡು ಯಾನ್ಕೇನು ಒಂಜೇ ಪ್ರಶ್ನೆ ಪಂಡ ಯಾನ್ಕೇನು ಒಂಜೇ ಪ್ರಶ್ನೆ ನಿಗುಲು ಹಿಂದುತ್ವದ ಬಗ್ಗೆ ಆತ ಪಾತೇರ್ ಬರುತ್ತಾ ನಿಗುಲು ಏಸ್ ಅತಿ ಭಗವದ್ಗೀತ ಏಸ್ ಅತಿ ಓದ್ದಾರ ಸರಿ ಓಕೆ ಧನ್ಯವಾದ ಸರ್ ಧನ್ಯವಾದ ಓಕೆ ಎಸ್ ಅವೇ ಆಯ್ತು ಒಟ್ಟಿಗೆ ಕಟೀಲ್ ಅಪ್ಪನ ಬಾರಿ ಪೊರ್ಲದೊಂಜಿ ಪದ್ಯ ಮಸ್ತ್ ಕಾಲ್ ಬರೋದುಂಡು ಅಂಡ್ ಸಮಯದ ಬೋಲ ಮಸ್ತ್ ಉಂಡು ಆಯ್ತು ಒಟ್ಟಿಗೆ ಕಟೀಲ್ ಅಪ್ಪನ ಬಾರಿ ಪೊರ್ಲದ ಒಂಜಿ ಪದ್ಯನ ನಮ್ಮ ರಾಮ್ ಸಾಲಿಯನ್ನ ಪಂತೇರು ಉದಯ್ ಭಾಸ್ಕರ್ ಆರು ಕೊರ್ನಂಚಿನ ಒಂಜಿ ಅವಕಾಶ ಉದಯ್ ಭಾಸ್ಕರ್ ಬರ್ತಿನಂಚಿನ ಪದ್ಯ ಆತೆ ಸರ್ ಎಸ್ ಅವೇನ್ ರಾಮ್ ಸಾಲಿನ ಬಾರಿ ಪೊರ್ಲು ಪಂತಿನಂಚಿನ ಪದ್ಯ ಅವರ ತೂ ಒಂದೊಲೆ ಆ ಪದ್ಯ ಕಟಿಲುದಾಪ್ಪೆನ ಮಟ್ಟೆಲ್ದ ತೊಟ್ಟೆಲ್ಡು ಬೊಳಗಿನ ತುಳುನಾಡ ಬಾಲಯಾನ ಕರೆದೀದು ಪಾದಗು ನಟ್ಟನುವೆ ಅಪ್ಪೆಡ ನಡಪಾಲೆ ಕೈಪತದು ಈರೆನ್ನನು ಕಟಿಲುದಾಪ್ಪೆನ ಮಟ್ಟೆಲ್ದ ತೊಟ್ಟೆಲ್ಡು ಬೊಳಗಿನ ತುಳುನಾಡ ಬಾಲಯಾನ ಕರೆದೀದು ಪಾದಗು ನಟ್ಟನುವೆ ಅಪ್ಪೆಡ ನಡಪಾಲೆ ಕೈಪತದು ಈರೆನ್ನನು ನಂಜಿ ಮಚ್ಚರದಾಂತಿ ಶುದ್ಧ ಮನಸ್ಸಿಡೆಯಾನ್ ಎಕ್ಕೊನು ವೈರನು ಎನ್ನುಡಲಿಗು ನಂಜಿ ಮಚ್ಚರದಾಂತಿ ಶುದ್ಧ ಮನಸ್ಸಿಡೆಯಾನ್ ಎಕ್ಕೊನು ವೈರನು ಎನ್ನುಡಲಿಗು ಬದುಕುದಾ ಸಾದಿಗೆ ಸತ್ಯದ ತುಡರಾದ ಪೂತ ಪಜ್ಜನದೀದು ನಡಪಾಲೆಗೆ ಬದುಕುದಾ ಸಾದಿಗೆ ಸತ್ಯದ ತುಡರಾದ ಪೂತ ಪಜ್ಜನದೀದು ನಡಪಾಲೆಗೆ ಕಟಿಲುದಾಪ್ಪೆನ ಮಟ್ಟೆಲ್ದ ತೊಟ್ಟೆಲ್ಡು ಬೊಳಗಿನ ತುಳುನಾಡ ಬಾಲಯಾನ ಕರೆದೀದು ಪಾದಗು ನಟ್ಟನುವೆ ಅಪ್ಪೆಡ ನಡಪಾಲೆ ಕೈಪತದು ಈರೆನ್ನನು ನಿತ್ಯೊಲಾಯಿರೆನೆ ಸುಗಿ ಪುನಃ ಭಾಗ್ಯನು ಒದಗಾದ ಕುರುಲೆಪ್ಪೆ ಶ್ರೀಧಾಮರಿ ನಿತ್ಯೊಲಾಯಿರೆನೆ ಸುಗಿ ಪುನಃ ಭಾಗ್ಯನು ಒದಗಾದ ಕುರುಲೆಪ್ಪೆ ಶ್ರೀಧಾಮರಿ ಸಾರ ಪಾತೆರ ಕೇಂದ್ರ ಕಣ ನೀರು ದಿಂಜಿಂದು ಗತಿ
रे मति कोर्ले अभयंकरी सार पातेर केंद कण नीर दिंजिंद गति रे मति कोर्ले अभयंकरी ಕಟಿಲ್ ದಾಪ್ಪೆನ ಮಟ್ಟೆಲ್ದ ತೊಟ್ಟೆಲ್ದು ಬೊಳಗಿನ ತುಳುನಾಡ ಬಾಲಯಾನ ಅರಜೀದು ಪಾದಗು ನಟ್ಟನುವೆ ಅಪ್ಪೆಡ ಎಸುಂದು ಕಟಿಲ್ ದಪ್ಪನ ಬಾರಿ ಪುರ್ಲುದ ಭಕ್ತಿದ ಸುಗಿಪು ತೂವೊಂದು ಬತ್ತಾರ ರಾಮ್ ಸಾಲಿಯನ್ ಪಂತಿನಂಚಿನ ಪದ್ಯ ಅಂಚನೆ ಈ ಒಂಜಿ ಬಾರಿ ಪುರ್ಲುದ ಒಂಜಿ ಅವಕಾಶ ಕೊರ್ನಾರು ಉದಯ್ ಭಾಸ್ಕರ್ ಯುವ ಸಾಹಿತಿ ಮಾತೆರ್ಲ ಮೇರೆನ ಚಿವುಟಡು ಪಂದ್ ಮಲ್ತೊಂದು ಪುನಾಗ ಮೇರೊಂಜಿ ಯುವ ಸಾಹಿತಿ ಉದಯ್ ಭಾಸ್ಕರ್ ಬತ್ತ ಒಂಜಿ ಅವಕಾಶ ಕೊರ್ಪೇರೆ ಆ ಅವಕಾಶ ಕಟಿಲ್ ದಪ್ಪನ ಬಾರಿ ಪುರ್ಲುದ ಪದ್ಯ ನಿಕುಲ್ ತೂವೊಂದು ಬತ್ತಾರ ಅತೆ ಸರ್ ಎಸ್ ಎಂಕುಲೊಟ್ಟಿಗೆ ನೇರವಾದ ಉದಯ್ ಭಾಸ್ಕರ್ ಉಳ್ಳರು ದೂರವಾಣಿ ಸಂಪರ್ಕ ಸರ್ ನಮಸ್ತೆ. ನಮಸ್ತೆ ಸರ್. ನಮಸ್ತೆ ನಮಸ್ತೆ ಸರ್, ಹೇಗಿದ್ದೀರಾ ಸರ್? ಹೇಳಿ ಸರ್. ಆರಾಮಲ್ಲ ಸರ್? ಓಕೆ, ಉದಯ ಸರ್. ಭಾಸ್ಕರ್ ಮೊದಲನೇದಾಗಿ ತಮಗೆ ನಾನು ಅಭಿನಂದನೆಗಳನ್ನ ಸಲ್ಲಿಸಬೇಕಾಗುತ್ತೆ. ನನಗೆ ತುಂಬಾನೇ ಖುಷಿ ಆಯ್ತು, ಯಾಕಂದ್ರೆ ರಾಮ್ ಸಾಲಿನ್ ಅವರಿಗೆ ಒಂದು ಒಳ್ಳೆಯ ಸುವರ್ಣ ಅವಕಾಶ ಅಂತ ಹೇಳ್ತಾರೆ ಇದು. ಈ ಅವಕಾಶವನ್ನ ತಾವು ಕೊಟ್ಟಿದ್ದೀರಾ ಅಂಡ್ ಅನೇಕ ಟೀಕೆ ಟಿಪ್ಪಣಿಗಳು ಕಾಲೆಳೆಯುವವರ ನಡುವೆ ತಾವು ಕೈ ಕೊಟ್ಟು ಅವರನ್ನ ಪ್ರೋತ್ಸಾಹದಿಂದ ಅವರನ್ನ ಮೇಲೆತ್ತಿದ್ದೀರಾ. ಅಂಡ್ ಕಟೀಲು ತಾಯಿ ಅದ್ಭುತವಾಗಿರುವಂತಹ ಹಾಡು ಹೆಮ್ಮೆ ಇದೆ. ಇದಕ್ಕಿಂತ ಮೊದಲು ಆ ಹಾಡನ್ನು ನಾವು ಪ್ಲೇ ಮಾಡಿದ್ವಿ. ಎಸ್ ಸರ್, ರಾಮ್ ಸಾಲಿನ್ ಅವರು ನಮ್ಮ ಜೊತೆ ಲೈವ್ ಅಲ್ಲಿ ಇದ್ದಾರೆ. ಹೇಳಿ ಸರ್, ಏನ್ ಹೇಳಲಿಕ್ಕೆ ಇಷ್ಟಪಡ್ತೀರಾ? ಮಾತಾಡಿ ಸರ್. ಹೇಳಿ ಸರ್. ರಾಮ್ ಸಾಲಿನ್ ಅವರು ನಮಸ್ತೆ. ನಮಸ್ತೆ ಉದಯ್ ಭಾಸ್ಕರ್ ಸರ್, ನಮಸ್ತೆ. ಸರಿ ಸರ್, ಖುಷಿ ಆಯ್ತು. ನಿಮ್ಮನ್ನೇ ಒಂದು ಚಾನೆಲ್ ಅವರು ಕೂಡ ಗುರುತಿಸಿದ್ದಾರೆ. ಒಂದು ಒಳ್ಳೆಯ ಒಂದು ಅವಕಾಶ ನಿಮ್ಗೆ. ಎಲ್ಲ ಕಾರಣಕರ್ತರು ನೀವೇ ಸರ್. ಅಯ್ಯೋ ಅದೇನಿಲ್ಲ, ಅದೊಂದು ಅಂದ್ರೆ ದೇವರಿಗೆ ದೈವದತ್ತವಾಗಿ ಬರುವಂತ ಒಂದು ಇದು ಅಷ್ಟೇ. ಅಂದ್ರೆ ನಾವೊಂದು ನಿಮಿತ್ತ ಮಾತ್ರ, ಅದಕ್ಕೆಲ್ಲ ಒಂದು ದೈವ ಇಚ್ಛೆ ಅಷ್ಟೇ. ಅದು ಯಾರಿಂದ ಯಾವ ಕಾಲದಲ್ಲಿ ಏನಾಗ್ಬೇಕು ಅದಾಗ್ತದೆ ಅಷ್ಟೇ. ಹಾಗೆ ಮತ್ತೆ ನಿಮ್ಮಲ್ಲಿ ಪ್ರತಿಭೆ ಇದ್ದ ಕಾರಣ ಅದೊಂದು ಆ ರೀತಿ ಒಂದು ಅವಕಾಶ ಆಯ್ತು ಅಂತ ಹೇಳ್ಬೋದು ಅಷ್ಟೇ. ಥ್ಯಾಂಕ್ ಯು ಸರ್. ಸರ್, ನಿಮ್ಗೆ ನಮ್ಮ ರಾಮ್ ಸಾಲಿನ್ ಅವರಿಗೆ ಈ ಒಂದು ಹಾಡು ಬರಿಬೇಕು ಅನ್ನೋದು ಯಾಕೆ ಅನಿಸ್ತು ಸರ್? ಹೇಗಾಯ್ತು ಈ ಒಂದು ಹಾಡಿನ ಒಂದು ಸೃಷ್ಟಿ? ಅಂದ್ರೆ ನೋಡಿ, ಅವರು ಆ ಒಂದು ಕಟೀಲಿನ ಒಂದು ಭಜನೆ ದಾಟಿಯಲ್ಲಿ ಹಾಸ್ಯ ಗೀತೆಯನ್ನು ಹಾಡಿ ಒಂದು ಕೆಟ್ಟದಾಗಿ ವೈರಲ್ ಆದ್ರು. ತುಳುನಾಡಿನ ಜನತೆ ಇಡೀ ಅವರನ್ನ ಏನ್ ಮಾಡಿದ್ರು ಅಂದ್ರೆ ಒಂದು ಕೆಟ್ಟ ರೀತಿಯಲ್ಲಿ ಕಮೆಂಟ್ ಮಾಡಿದ್ರು. ಅಂದ್ರೆ ನನ್ನ ಉದ್ದೇಶ ಏನು ಅಂತಂದ್ರೆ, ನಾನು ಹೇಳುವಂತದ್ದು ಏನು ಅಂತಂದ್ರೆ, ಯಾವುದೇ ಒಬ್ಬ ವ್ಯಕ್ತಿ ತಪ್ಪು ಮಾಡಿದಾಗ ಅವನನ್ನು ವೈಚಾರಿಕವಾಗಿ ಟೀಕೆ ಮಾಡಬೇಕೆ ಹೊರತು ವೈಯಕ್ತಿಕವಾಗಿ ಟೀಕೆ ಮಾಡಬಾರ್ದು. ಅಂದ್ರೆ ವೈಯಕ್ತಿಕವಾಗಿ ಕೆಟ್ಟ ಶಬ್ದ ಬಳಕೆ ಮಾಡಿ ಅವರನ್ನು ನಿಂದಿಸುವಂತದ್ದು ಮಾಡಬಾರ್ದು. ರಾಮ್ ಸಾಲಿನ್ ಅವರ ಘಟನೆಯಲ್ಲಿ ಈ ರೀತಿ ವೈಯಕ್ತಿಕವಾಗಿ ಕೆಟ್ಟ ಪದಗಳಿಂದ ಅವರನ್ನ ನಿಂದಿಸುವಂತ ಕೆಲಸ ಆಗಿತ್ತು ಸೋಷಿಯಲ್ ಮೀಡಿಯಾದಲ್ಲಿ. ಆಗ ಅಂದ್ರೆ ಇಡೀ ಸಮಾಜವೇ ಅವರನ್ನು ತುಳಿಯುವಾಗ ಅವರ ಮಾನಸಿಕ ಒಂದು ವ್ಯವಸ್ಥೆ ಹೇಗಿರ್ತದೆ ಅಂದ್ರೆ ಕುಗ್ಗಿರ್ತದೆ. ಅಂತ ಸಂದರ್ಭದಲ್ಲಿ ಅವರಿಗೆ ಒಂದು ನಾನು ಸಾಂತ್ವನ ಕೊಡಬೇಕು ಅನ್ನುವಂತ ದೃಷ್ಟಿಯಿಂದ ಅದೇ ಕಟೀಲು ದೇವಿಯ ಭಕ್ತಿ ಗೀತೆಯನ್ನು ಬರೆದು ಇವರ ಮೂಲಕ ಹಾಡಿಸಿ ಮತ್ತೆ ತುಳುನಾಡಿನಲ್ಲಿ ಒಳ್ಳೆಯ ರೀತಿಯಲ್ಲಿ ಇವರು ವೈರಲ್ ಆಗಬೇಕು ಅನ್ನೋ ಉದ್ದೇಶ ನನ್ನದಾಗಿತ್ತು. ಕಟೀಲ್ ಅಮ್ಮ ಕೂಡ ನಮಗೆ ಈ ಒಂದು ಇದಕ್ಕೆ ಆಶೀರ್ವಾದ ಮಾಡಿದ್ದಾರೆ. ಅಂದ್ರೆ ನಾವು ಏನು ನೆನೆಸಿದ್ದೇವೋ ಅದು ಆಗಿದೆ. ತುಳುನಾಡಿನ ಜನತೆ ಮತ್ತೆ ಅವರನ್ನ ಕೈ ಹಿಡಿದು ಅವರನ್ನ ಪ್ರೋತ್ಸಾಹ ಮಾಡಿದ್ದಾರೆ. ಈ ಒಂದು ಇದಕ್ಕೆ ನಮಗೆ ಒಂದು ಖುಷಿ ಇದೆ ಅಂತ ನಿಜ ನಿಜ. ಧನ್ಯವಾದಗಳು. ಅಂತ ಒಂದು ಅದ್ಭುತವಾದ ಅವಕಾಶವನ್ನ ತಾವು ಕೊಟ್ಟಿದ್ದಕ್ಕೆ ಧನ್ಯವಾದಗಳು ಸರ್ ಉದಯ್ ಭಾಸ್ಕರ್ ಅವರು. ಧನ್ಯವಾದಗಳು ಸರ್. ಎಸ್ ಸರ್, ಎಸ್ ಸರ್, ಎಸ್ ಸರ್, ಎಸ್ ಸರ್. ಈ ಒಂದು ಪದ್ಯ ಬುಕ್ ವೈರಲ್ ಅಂಡ್ ದಾದ ಒನ್ ಸರ್. ಈ ಪದ್ಯಗೂ ನಿಜ ವೈರಲ್ ಆಪಿನ ಬೊಕ್ಕ ಸರ್ ದಯವಾನಾಗ ಈ ಪದ್ಯಗೂ ನಿಜವಾಯಿನ ಯಾನು ಖಾಲಿ ಒಂದು ಸಿಂಗರ್ ಅದು ಗೊಂಬೆ ಅಲ್ಪ ಯಾನು ಒಂಜಿ ಗೊಂಬೆ ಅಂತ ಬಂದ್ರೆ ಇಚ್ಛೆ ಪಡುವ ದಯಪನಾಗ ನೆಕ್ ನಿಜವಾಯಿನ ಒಂಜಿ ನಿಜವಾದ ನೆಕ್ ಒಂಜಿ ಗೌರವ ಸಂದೋಡು ಪಣ್ಣ ಒಂದೇ ಉದಯ್ ಭಾಸ್ಕರ್ ಸಾಹಿತ್ಯ ಬರೀತಿನ ಬಾರಿ ಒಂಜಿ ಪೊರ್ಲಗಂಟದ ಸಾಹಿತ್ಯ ಮೇರ್ನ ಬೊಕ್ಕೊಂಜಿ ನೆಕ್ ಬೆಂತಿನಂಚಿನ ಜಯಪ್ರಕಾಶ್ ಕುಂಬ್ಳೆ ಮೇರು ನೆಕ್ ಟ್ಯೂನ್ ಪುರ ಮಲ್ದಿನ ಮೇರು ಅಂಚದು ಐಕ್ ಆರ್ನ ಒಂಜಿ ಐಟ್ ಬೇಲೆ ಮಲ್ಲ ಬೇಲೆವು ಅಡ್ರ ಪಕ್ಕ ನೆಕ್ ನಿಜವಾದ ಒಂಜಿ ರಾಗ ಸಂಯೋಜನೆ ಮಲ್ದಿನಾರು ಉದಯ ವಿಶ್ವಕರ್ಮ ಪನ್ಪಿನಾರು ತುಲೆ ಎನ್ನ ಆ ಒಂಜಿ ಅನ್ನು ಸಾಂಗ್ ಆತ ಎಡ್ಡ ರೀತಿ ಮೂಡ್ ಬರೋದಂಡ ಕಾರಣಕರ್ತೇರೆ ಅಕುಲ್ 3 ಜನ ಇಜಿನ ಯಾನ್ ಅಲ್ಪ ಗೊಂಬೆ ಖಾಲಿ ಯಾನ್ ಅಕುಲ್ ಪಂತಿನೇನೆ ಅಪನೊಂದುಲ್ಲ ಅಲ್ಪ ಎನ್ನ ಖಾಲಿ ಒಂಜಿ ಸ್ವರ ಕಂಠದಾನ ಮಲ್ದೆ ಆತೆ ಪೂರಾ ಬೇಲೆ ಅಕಲ್ಲ ನಿಜವಾದ ಕ್ರೆಡಿಟ್ ಅಕಲೇ ಪೋಡು ಆಂಡ ಒಂದು ಸಮಾಜ ತುಲೆ ನಿಜವಾದ ಒಂಜಿ ಎಂಕ್ ಐಟ್ಲ ಒಂಚೂರು ಬೇಜಾರು ಬಂದ ದಾಯಿಗೆ ಏನನ್ನು ಒರಿಯೇನೆ ದಾಯ ಗುರುತಿಸೋಡು ಅಕುಲ ಹತ್ತು ಬೇಲೆ ಮಲ್ದೇರು ಅಕಲ ಬಗ್ಗೆ ಒಂಜಿ ಎಡ್ಡ ರೀತಿದ ಒಂಜಿ ಕಮೆಂಟ್ ಅವಾರ್ಡ್ ಅಕಲಿಗಳ ಪ್ರಶಂಸೆ ಅವಾರ್ಡ್ ಅಕಲಿಗಳ ಗೌರವ ಸಂದೋಡು ಒಂದು ಏನೋ ಒಂಜಿ ಆಸೆ. ನಿಜ ನಿಜ ನಿಜ. ಸೂಪರ್ ಸೂಪರ್ ಸೂಪರ್. ನಿಜ ಏನ ಪಾತೆರ ಯಾನ ನಿಮಿತ್ತ ಮಾತ್ರ ಇತ್ತ ಪಿರೋಡ್ ಬೆಂದಿನಕುಲು ಕೆಲವು ಜನ ಉಲ್ಲೇರು ಪನ್ಪುನಂಚಿನ ಪಾತೆರ. ಎಸ್ ಸರ್, ಅಂಚನೆ ಬಾರಿ ಪೊರ್ಲದ ವಾಯ್ಸ್ ಉಂಡು ಪಂದು ಎಂಕ್ಲೆಗ್ ಇತ್ತೆ ಗೊತ್ತು ಪುನಂಚಿನ ವಿಚಾರ. ಸೊ ಅಂಚನೆ ಈರ ಪಂಡ್ಲಕ್ಕನೆ ಕೈಲಾಶ್ ಕೇರ್ನ ಒಂಜಿ ಫ್ಯಾನ್ ಈರ ಪನ್ಪುನಂಚಿನ ವಿಚಾರ ಈರ ಕಡೆ ಪಂಡರ್ ಫ್ಯಾನ್ ಪಂಡದು. ಸೊ ದಟ್ಸ್ ವೈ ಒಂಜಿ ರಡ್ ಸಾಂಗ್ ದೆಲ್ಲ ಬರೋಲಿ ಖಂಡಿತ ಕೈಲಾಶ್ ಕೇರ್ನ तेरे नाम से जी लूं
तेरे नाम से जी लूं, तेरे नाम पे मर जाऊं, तेरी जान की सदके मैं कुछ ऐसा कर जाऊं, तूने क्या कर डाला, मर गई मैं, मिट गई मैं, हो री हो गई मैं, तेरी दीवानी दीवानी दीवानी, तूने क्या कर डाला, मर गई मैं, मिट गई मैं, हो री हो गई मैं, तेरी दीवानी दीवानी. ಅಮೇಸಿಂಗ್ ಸರ್, ಸೂಪರ್ ಸೂಪರ್ ಸೂಪರ್, ಬಾರಿ ಬರಲದ ವಾಯ್ಸ್ ನಿಜವಾದ ಲೈಂಕುಲ್ ದಾದನ ಏನಿತ್ತ ಅಮೇಸಿಂಗ್ ರಿಯಲಿ ಸೂಪರ್ ಸೂಪರ್. ಕುಳಿಂದುಲೆ ಸರ್ ಬೇತೆ ಉಂಡೆ ಪದ್ಯ మన ఇంక గుర్తిత్తు జీరి పూర్ల పద్యాన్ని మన ఇక్కడ నుంచి ప్రోగ్రామ్ నుంచి నా పద్యనే ಬಂದ್ ಪಾದು ಎರಡ ಸರ್ ಒಂಜಿ ರಡ್ಡ ಪದ್ಯ ಬೇತೆ ಸಮಯದ ಬಾವು ಇದಿಂಡು ಆಂಡ್ಲ ಬಟ್ ಸ್ಟಿಲ್ ಸರ್ ಸುಖಿಂದರ್ ऊपर खुदा आसमानी चे जहां सब है मगर तुझे ढूंढे नजर तू आया नाई खबर बालमा कच्चे धागे सच्चे प्यार के न तोड़ना, तेरे बिन नहीं जीना मर जाना डोलना, तेरे बिन नहीं जीना मर जाना डोलना, ओ तेरे बिन नहीं जीना मर जाना डोलना, तेरे बिन नहीं जीना मर जाना डोलना. ಥ್ಯಾಂಕ್ ಯು ಸರ್. ಅಮೇಝಿಂಗ್ ಸರ್, ಅಮೇಝಿಂಗ್ ರಿಯಲಿ. ನಾನು ಕಾರ್ಯಕ್ರಮದ ಪ್ರಾರಂಭದಲ್ಲಿ ಒಂದು ಮಾತು ಹೇಳಿದೆ, ಕಲಾಶಾರದೆ ಅನ್ನುವಂಥದ್ದು ಎಲ್ಲರಿ ಕೂಡ ಒಲಿಯಲ್ಲ. ಕಲಾಶಾರದೆ ಒಂದ್ಸಲ ಒಲಿದ್ರೆ ಅಂತ ಹೇಳಿದ್ರೆ ಯಶಸ್ಸಿನ ಉತ್ತಂಗದಲ್ಲಿ ಒಬ್ಬ ವ್ಯಕ್ತಿಯನ್ನು ನಿಲ್ಲಿಸ್ತಾಳೆ ಅನ್ನೋದಕ್ಕೆ ಅನೇಕ ವಿಚಾರಗಳಿದೆ. ಜೊತೆಗೆ ನಮ್ಮ ಕಣ್ಣ ಮುಂದಿರುವಂಥದ್ದು ರಾಮ್ ಸಾಲ್ಯನ್ ಅವರು ಈಗ ತಾನೇ ಬೆಳೆದಿದ್ದಾರೆ, ಉರಿತಾ ಇದ್ದಾರೆ, ತುಂಬ ದೊಡ್ಡ ಮಟ್ಟದಲ್ಲಿ ಇವರು ಬೆಳಕಾಗ್ತಾರೆ, ತುಂಬ ದೊಡ್ಡ ಮಟ್ಟದಲ್ಲಿ ಇವರ ಪ್ರತಿಭೆ ಏನಿದೆ ತುಂಬ ದೊಡ್ಡ ಮಟ್ಟದಲ್ಲಿ ಉಜ್ವಲವಾಗಿ ಬೆಳಿಬೇಕು ಅನ್ನೋಂಥದ್ದು ನಮ್ಮ ಆಶಯ. ನಿಜವಾಗ್ಲೂ ಸರ್, ನಾನು ಏನೋ ಅನ್ಕೊಂಡಿದ್ದೆ, ಬಟ್ ನೀವು ಈ ಲೆವೆಲಲ್ಲಿ ಇದ್ದೀರಾ. ಆ್ಯಂಡ್ ಅದೇ ರೀತಿ ಯಾರು ಕಾಲು ಎಳಿತಾರೆ ನೋಡಿ, ಅವರು ಕಾಲು ಕೆಳಗೆ ಇಡ್ತಾರೆ ಯಾವತ್ತೂ ಕೂಡ, ನೋ ಡೌಟ್. ನಿಂದಕರಿರಬೇಕು ಜಗದೊಳಗೆ, ಈ ನಿಂದಕರಿಂದಲೇ ನನಗೆ 100% ಇದು ಮಾತು ಸರ್, ನಿಜವಾಗ್ಲೂ ಕೂಡ ಅಮೇಝಿಂಗ್, ರಿಯಲಿ ಅಮೇಝಿಂಗ್. ಅಂದರೆ ತುಳುನಾಡಿನವ್ರು ನೋಡ್ತಾ ಇದ್ದೀರಾ. ಆ್ಯಂಡ್ ನಮ್ಮ ಹುಡುಗ ಡೌಟೇ ಇಲ್ಲ, ಯಾಕಂದರೆ ಮೀನು ಮಾರಾಟಗಾರರು ಅಥವಾ ಅಂತ ಬಂದಾಗ, ಮೀನು ಮಾರಿ ಜೀವನ ಸಾಗಿಸ್ತಾರೆ ಅಂತ ಬಂದಾಗ ಹೆಮ್ಮೆ ನಮಗೆ ಎದೆ ತಟ್ಟಿ ನಾವುಗಳು ಹೇಳ್ತೇವೆ. ಯಾಕಂದರೆ ನಮ್ಮ ತುಳುನಾಡಿನಲ್ಲಿ ಹೆಮ್ಮೆಯ ಕೃಷಿಕರಂತ ಹೇಳಿದ್ರೆ ಅದು ಮೀನುಗಾರರು, ಮೀನು ಮಾರಿ ಬದುಕುವಂತಹ ನಮ್ಮ ರಾಮ್ ಸಾಲ್ಯನ್ ಅವರು. ಜೀವನ ಅಂದರೆ ಏನು ಅಂತ ಗೊತ್ತಿದೆ, ಕಷ್ಟ ಅಂತ ಹೇಳಿದ್ರೆ ಏನು ಅಂತ ಗೊತ್ತಿದೆ, ಬದುಕು ಅಂತ ಹೇಳಿದ್ರೆ ಏನು ಅಂತದ್ದು ಗೊತ್ತಿದೆ, ಜೊತೆಗೆ ದೇವರು ಅಂತ ಹೇಳಿದ್ರು ಕೂಡ ಏನು ಅಂತದ್ದು ಗೊತ್ತಿದೆ, ಭಕ್ತಿ ಅಂತ ಹೇಳಿದ್ರು ಕೂಡ ಏನು ಅಂತದ್ದು ಗೊತ್ತಿದೆ ಇವರಿಗೆ. ಸೊ ಡಾಂಬಿಕರ ನಡುವಲ್ಲಿ ಇವರು ನಿಜವಾಗ್ಲೂ ಕೂಡ ನಮಗೆ ನೈಜವಾಗಿ ಸಿಗುವಂತಹ ಆಸ್ತಿಕರು. ಜೊತೆಗೆ ಏನೋ ಆಗಿದೆ ಅಂತ ಬಂದಾಗ ಏನೋ ದೊಡ್ಡ ಮಟ್ಟದಲ್ಲಿ ಅದನ್ನು ಸಾಧಿಸದೆ ಕ್ಷಮೆಯನ್ನು ಕೇಳಿದ್ದಾರೆ. ಜೊತೆಗೆ ಆ ತಾಯಿಯ ಪ್ರಸಾದ ಅವರಿಗೆ ಸಿಕ್ಕಿದೆ, ಆ ತಾಯಿಯ ಆಶೀರ್ವಾದಕ್ಕೆ ಪಾತ್ರ ಆಗಿದ್ದಾರೆ. ಹಾಗಾಗಿ ಆ ತಾಯಿಯ ಹಾಡನ್ನು ಹಾಡುವಂಥ ಯೋಗ ಭಾಗ್ಯವು ಕೂಡ ಸಿಕ್ಕಿದೆ. ಜೊತೆಗೆ ಅತ್ಯದ್ಭುತವಾಗಿರುವಂತಹ ಧ್ವನಿ ಇವರಲ್ಲಿ ಇದೆ ಅನ್ನುವಂಥದ್ದು ಹೆಮ್ಮೆ ಆಗ್ತಾ ಇದೆ ಸರ್. ಕೊನೆದಾಗ ಏನಾದ್ರೂ ಒಂದು ಹಾಡು ಇದೆಯಾ? ನನಗೆ ಕಾರ್ಯಕ್ರಮಕ್ಕೆ ಟೈಮ್ ಆಗಿದೆ, ಆದ್ರೂ ಕೂಡ ಹಾಡು ಏನಿಲ್ಲ ಸರಿ. ಕೊನೆದಾಗ ಒಂದು ಮಾತು, ನನ್ನ ಈಗ ನಮ್ಮ ಹೊಟ್ಟೆಪಾಡು, ನಮ್ಮ ಜೀವನ ಸಾಗುವುದು ಅದೇ ಒಂದು ಜೀವದ ಹಂಗು ತೊರೆದು, ತನ್ನ ಜೀವದ ಹಂಗು ತೊರೆದು ತರುವಂತ ಮೀನನ್ನು ತರುವಂತ ಮೀನುಗಾರರಿಂದ ನಮ್ಮ ಜೀವನ ಸಾಗ್ತಾ ಇದೆ ಸರ್. ಈ ಮೀನುಗಾರ ಬಾಂಧವರಿಗೆ ನಾನು ಯಾವತ್ತು ಚಿರಋಣಿಯಾಗಿರ್ತೇನೆ ಸರ್. ಯಾಕಂದ್ರೆ ಇವರು ತರೋ ಮೀನ್, ಅವರು ತನ್ನ ಜೀವನ ಹಂಗನ್ನು ತರೋ ಮೀನಿಂದ ನಮ್ಮ ಹೊಟ್ಟೆಪಾಡು ಸಾಗ್ತಾ ಇದೆ ಸರ್. ಎಲ್ಲರ ಬಾಯಿ ರುಚಿ ಕೂಡ ತಣಿತದೆ. ಹೌದು. ಹಾಗಾಗಿ ಆ ಮೀನುಗಾರ ಬಾಂಧವರು ಯಾವತ್ತೂ ಒಳ್ಳೆಯದಾಗಿರ್ಲಿ ಸರ್. ಅವ್ರಿಗೆ ಯಾವತ್ತೂ ಒಂದು ಕಷ್ಟದ ಅಂತ ಪರಿಸ್ಥಿತಿ, ದುರ್ಘಟನೆ ಆಗುವಂತ ಒಂದು ಯಾವುದೇ ಒಂದು ಬಾರದಿರ್ಲಿ ಅಂತ ನಾನು ಆ ದೇವರಲ್ಲಿ ಪ್ರಾರ್ಥಿಸ್ತೇನೆ. ಇದೇ ತಮ್ಮ ಕೊನೆಯ ಮಾತು ಹಾಗಾದ್ರೆ? ಹೌದು ಸರ್. ಎಸ್ ಸರ್, ಎಸ್. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೊ ಮಚ್, ಥ್ಯಾಂಕ್ ಯು ಸೊ ಮಚ್. ದೇವರಿದ್ದಾರೆ ಅಂಡ್ ಯೋಗ್ಯತೆ ಇದ್ದವರಿಗೆ ಯೋಗ ಬಂದೇ ಬರುತ್ತೆ ಅನ್ನೋಂಥ ಒಂದು ಮಾತೇನಿದೆ. ಸೊ ಅದೇ ರೀತಿ ತಮ್ಗಳಿಗೆ ಇನ್ನಷ್ಟು ಅವಕಾಶ ಸಿಗ್ಲಿ ಸರ್.
ಸಮಾಜ ನೋಡ್ತಾ ಇದೆ, ಜನತೆ ನೋಡ್ತಾ ಇದೆ, ನಮ್ಮ ಕುಡ್ಲವಾಹಿನಿಯ ವೀಕ್ಷಕರು ನೋಡ್ತಾ ಇದ್ದಾರೆ. ತಮ್ಮಲ್ಲಿ ಅಗಾಧವಾಗಿರುವಂತಹ ಪ್ರತಿಭೆ ಇದೆ. ಆ ಪ್ರತಿಭೆ ಇನ್ನಷ್ಟು ಪ್ರಕಾಶಿಸಬೇಕಾಗುತ್ತೆ, ಪ್ರಕಾಶಿಸುತ್ತೆ ಕೂಡ. ಈ ಒಂದು ವೇದಿಕೆಗೆ ಅವಕಾಶ ಕೊಟ್ಟಂತ ನಮ್ಮ ಕುಡ್ಲ ಇವರಿಗೂ ಕೂಡ ನಾನು ಯಾವತ್ತೂ ಚಿರಋಣಿ ಆಗಿರ್ತೀನಿ. ಧನ್ಯವಾದಗಳನ್ನು ಹೇಳಿ. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. ಮತ್ತಷ್ಟು ಬಹುದೊಡ್ಡ ಪ್ರತಿಷ್ಠಿತ ವೇದಿಕೆಯಲ್ಲಿ ತಮ್ಮನ್ನ ನಾನು ನೋಡಬೇಕು ಅನ್ನೋಂಥದ್ದು ನನ್ನ ಒಂದು ವೈಯಕ್ತಿಕವಾಗಿರುವಂತಹ ಆಸೆ. ಅಂಡ್ ಥ್ಯಾಂಕ್ ಯು ಸೋ ಮಚ್. ಒಳ್ಳೆಯ ಮನಸ್ಸಿದೆ ಅಂಡ್ ನಿಷ್ಕಲ್ಮಶವಾಗಿರುವಂತಹ ಮನಸ್ಸು, ಒಳ್ಳೆಯ ಪ್ರತಿಭೆ. ನಮ್ಮ ತುಳುನಾಡಿನವರು ಕಾರ್ಯಕ್ರಮ ತೂಂದುಲಾರ ತುಳುವೇರು ನಮ್ಮ ಊರ್ದಾರು ನಮ್ಮ ತುಳುವೆ ರಾಮ್ ಸಾಲಿಯಾನ್ ನಮ್ಮ ದುಮ್ಮುಡುಪು ನಂಚಿನ ಒಂಜಿ ಬಾರಿ ಮಲ್ಲ ಚಾಲೆಂಜ್ ಬಂದಾಗ ಇಂಚಿನ ಒಂಜಿ ಬಾರಿ ಪೊರ್ಲುದ ಪ್ರತಿಭೆ. ಆ ಪ್ರತಿಭೆ ನಮ್ಮ ಪ್ರೋತ್ಸಾಹ ಕೊರೋಡು, ಅರೆಗೆ ಬಾರಿ ಮಲ್ಲ ಮಟ್ಟ ನಮ್ಮ ಸಪೋರ್ಟ್ ಮಲ್ಪೋಡು, ಅರ್ನ ಉದ್ಯೋಗದ ಒಟ್ಟಿಗೆ ಅರ್ನ ಈ ಪ್ರತಿಭೆ ಬೆಳೆಯೋಡು, ಮಲ್ಲ ಮಟ್ಟದ ಮಲ್ಲ ವೇದಿಕೆ ನಮ್ಮ ಅರೆನ ತೂವೋಡು. ಒಂದು ನಮ್ಮ ತುಳುನಾಡದಾಕ್ಲು ನಿಜವಾಯಿನ ತುಳುನಾಡದಾಕ್ಲು ತುಳುವೇರು ನಮ್ಮ ಕೊರ್ಪುನಂಚಿನ ಪ್ರೋತ್ಸಾಹ ಕಲೆಕ್ಕೆ ಪಂಡದು. ಸೊ ತೂವೊಂದುಲ್ಲರ ಕಾರ್ಯಕ್ರಮ. ಸೊ ಅಂಚನೆ ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್ ಒನ್ಸ್ ಅಗೇನ್ ರಾಮ್ ಸಾಲಿಯನ್ ಅವರಿಗೆ. ಒಳ್ಳೆದಾಗ್ಲಿ, ಶುಭವಾಗ್ಲಿ, ದೇವರಿದ್ದಾರೆ ಎಲ್ಲದಕ್ಕೂ ಕೂಡ. ಎಸ್, ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ ಅನೇಕ ಕರೆಗಳು ಬರ್ತಾ ಇದೆ, ಆದರೆ ಸಮಯದ ಭಾವ ತುಂಬಾನೇ ಇದೆ. ಅಂಡ್ ಧನ್ಯವಾದಗಳು. ಅಂಡ್ ಮತ್ತಷ್ಟು ಇವರ ಪ್ರತಿಭೆಗೆ ಪ್ರೋತ್ಸಾಹ ಸಿಗ್ಲಿ ಅನ್ನುವಂಥದ್ದು ಅಂಡ್ ಬೆಳೆಯಲಿ ನಮ್ಮ ರಾಮ್ ಸಾಲಿಯನ್ ಅವರು ತುಂಬ ದೊಡ್ಡ ಮಟ್ಟದಲ್ಲಿ ಅಂತ ಹೇಳ್ತಾ, ಇದು ಇವತ್ತಿನ ವಿಶೇಷ. ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ ನ್ಯೂಸ್ 24/7. ಲಾಕ್ ಡೌನ್ ಬಂದಿದೆ, ಚೊರೆ ಮಾಡಬೇಡಿ, ಚೊರೆ ಮಾಡಬೇಡಿ. ಲಾಕ್ ಡೌನ್ ಬಂದಿದೆ, ಚೊರೆ ಮಾಡಬೇಡಿ, ನೀವು ಚೊರೆ ಮಾಡಬೇಡಿ, ಚೊರೆ ಮಾಡಬೇಡಿ, ನೀವು ಚೊರೆ ಮಾಡಬೇಡಿ.